ಪಾಲೆ ಬಲತಲಿ ಪಾಲೆ ವಾಟ್ ಕಾಮಿಡಿ ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪೈಪಿನ ಪುಗಂಟಪ್ಪನ ನಮ್ಮ ಟಿವಿದ ಇನ್ನು ಮುತಾಲಿಕೇಡು ಮೂರ್ದು ಬರೋದು ಬಚ್ಚಿತಿನ ಬಲೆ ತೆಲಿಪಲೆ ಕುಸಾಲದ ಪಂದದ ಎಸಲು ನಾಲೆತ್ತ ಆ ಕೇರಿದ ಸುತ್ತದ ಇನಿತಿ ಸಂಚಿಗೆ ಎದುಕೊಂಡೊಂದಿಲ್ಲ ಒಂದಲ ಈ ಒಂಜಿಲ ಎಸಗಳ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಕೇನ್ ಪ್ರಾಪರ್ಟೀಸ್ ಉಡುಪಿ ಕಲ್ ಸಂಕಡ ಅಕಲ ಬೆದೆ ಬೆತೆ ಪೊರ್ಲಗಂಟದ ಯೋಜನೆ ಇತ್ತದ ಮರ್ಚಿಗೆ ಬೋರ್ಡ್ ತಿಲಕನೆ ಇಲ್ಲುಲೇರಿ ಎಡ್ಡೆ ಬಿಲೆಟಕಲು ಒದಗಾದು ಕೊರೊಂದಿಲ್ಲ ರಂಚತ್ರ ನೆತ್ತ ಪುದರ್ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಲೆ ಕುಸಾಲದ ಪಂತ ಅಂಚನೆ ಈ ಇಡೀ ಕೂಟಗು ತೆರಣ ದಿಂಜಾದಿ ನಕಲು ಮಾಜಿ ಸಚಿವರನ್ನ ಕೃಷ್ಣ ಜೆ ಪಾಲೆಮಾರ್ ಮೇರ ಮುತಾಲಿಕದ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚನೆ ಲ್ಯಾಂಡ್ ಲೇಕ್ ಸಹಿತ ಒಟ್ಟುಗು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಮಲೈಕಾ ದಿ ಸಾರಿ ಶಾಪ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರುಣಾ ಮಸಾಲಾ ಮಕ್ಕಳೆಗ್ಲ ಸೊಲ್ಮೇನ್ ಪನೊಂದು ಮರ್ಗಿಲ್ಡ್ ಸಹಕಾರ ಕೊಡ್ತೀನ ವಿಜಯನಾಥ್ ಇಂಟೀರಿಯರ್ಸ್ ಅಂಡ್ ಎಕ್ಸ್ಟೀರಿಯರ್ಸ್ ಶಿವಲಿಂಗ್ ದಾಲ್ ಅಂಚನೆ ಆಯುರ್ ಸ್ಪರ್ಶ ಗಂಜಿ ಮಠ VS ವೆಂಚರ್ಸ್ ಉಷಾ ಜ್ಯುವೆಲರಿ ಮೀಕೋಲ್ ಸರ್ಪ ಕೋಟ್ಸ್ ಅಂಚನೆ ಮೆರಿಡಿಯನ್ ಬೇ ರಿಸಾರ್ಟ್ಸ್ ಅಂಡ್ ಸ್ಪಾ ರಿಷಿ ಹಾರ್ಡ್ವೇರ್ ಅಂಡ್ ಇಂಟೀರಿಯರ್ಸ್ ಮಕ್ಕಳೆಗ್ಲ ಸೊಲ್ಮೇನ್ ಪನೊಂದು ಬಂದಲೆ ಇತ್ತೆ ಈ ಒಂಜಿ ಕೂಟಗು ತೆರಾಣ ದಿಂಜಾದಿನ ಮಾಜಿ ಸಚಿವರನ್ನ ಕೃಷ್ಣ ಜೆ ಪಾಲೆಮಾರ್ ನಮ್ಮೊಟ್ಟಿಗೂ ಬತ್ತ ಸೇರೊಂದಿಲ್ಲರು ಅರೆಲ್ಲ ನಿಕಲ ಮಾತೆರ್ನ ಪರವಾದ ಈ ಲೇಸಿಗೆ ಎದುಕೊನೊಂದು ತೀರ್ಪು ಗೊರ್ರೆ ಕುಲ್ದಿನ ಇನ್ನ ಗುರ್ಕಾರ್ರನ ವಿಜಯನಾಥ್ ವಿಠಲ್ ಶೆಟ್ಟಿ ನಮ್ಮ ಮೊಕೆದ ವಿಜಯಣ್ಣಂಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಮೊಕಲ ಒಟ್ಟಿಗೂ ತುಳುನಾಡದ ಪೆರ್ಮದ ಸಂಗೀತ ನಿರ್ದೇಶಕರನ್ನ ಗುರು ಕಿರಣ್ ಭಿನ್ನಾದಿಗೆಡೆ ತೀರ್ಪು ಗೊರೆ ಕುಲ್ದೇರು ಅಕಲ ಮಾತೆರಲ್ಲ ಎದುಕೊನೊಂದು ಬಂದಲೆ ಕಲಾಭಿಮಾನಿಲ ನಿಕಲಲ್ಲಿ ಎದುಕೊನೊಂದು ಇತ್ತೆ ಈ ವೇದಿಕೆಗೆ ಬರ್ರೆ ಉಲ್ಲೇರು ಒಂಜಿ ಪುಗಾರ್ತದ ಕುಸಾಲ್ದ ಕಲಾವಿದರನ ಕೂಟ ಫ್ರೆಂಡ್ಸ್ ಮಂಗಳೂರು ವಿಚಾರದಾದ ಪಂಡ ನರಮಾನ್ಯನ ಬದುಕನೆ ರೈಲ್ದ ಪಟ್ಟೆಗೆ ಹೋಲಿಕೆ ಮಲ್ಪೆರು ಸುಖ ಬೊಕ್ಕ ದುಃಖ ಪಂಪಿನ ರೈಲ್ದ ಪಟ್ಟೆದ ನಡುಟು ಪೋಪಿನ ಬದುಕು ಪಂಪಿನ ರೈಲು ನಮ್ಮ ಒಡೆಗಿ ಎನ್ನುವನ ಎಂಚೆ ಎನ್ನುವನ ಅಂಚ ಕೋಡಿ ಎತ್ತುನು ಪಂಪಿನವು ತೆರಿದಿನಕುಲು ಪಂಪಿನ ವಾತಿರ ಅಂಚೆನೆ ರೈಲ್ಡ್ ಒಂಜಿ ಕಡೆಟು ಉಂತನಾಗ ಒಂಜಿ 10 ಜನ ಬರ್ಪೇರು ಕೊಡೊಂಜಿ ದುಂಬು ಪೋನಾಗ ಕೊಡೊಂಜಿ ಕಟ್ಟಿಕ್ಕು ಪೋನಾಗ ಕೊಡಲಾತ ಜನ ಹೊಸ ಹೊಸ ಜನಕುಲು ತಿಕ್ಕುವೇರು ಬದುಕು ಬಂಡಲ ಇಂಚಿನೆ ಬದುಕು ಪಂಪಿನ ಗಾಡಿಡು ಒಂಜಿ 10 ಜನ ತಿಕ್ಕುವೇರು ಒಂಜಿ 10 ಜನ ಜಪ್ಪೇರು ಇಂಚಿತ್ತಿನ ರೈಲ್ದ ಉಂತುನ ಜಾಗ ರೈಲ್ವೆ ಸ್ಟೇಷನ್ ಎಂಚ ಕುಸಾಲ್ ಮಲ್ಪೊಲಿ ಪಂಪಿನ ನಕುಲು ಪೊರ್ಲ ಗಂಟೆಡು ಮಡಿದು ನಿಕಲ ದುಂಬದಿ ಇವರೆಲ್ಲರೂ ಎದುಕೊಲ್ಲೆ ಫ್ರೆಂಡ್ಸ್ ಮಂಗಳೂರು ಈ ಕೈ ತಾಟಿದ ಒಟ್ಟಿಗೆ ಎಂಚಿ ರಶ್ ಅಪ್ಪ ಎಂಚಿ ರಶ್ ಬಸ್ ಟಿಕೆಟ್ ಕೊರ್ಪಿನ ಬೇಲೆ ಅಂಡಲ್ಲ ಅವು ಸತ್ಯ ಅನ್ಪೆ ಟ್ರೈನ್ ಟಿಕೆಟ್ ಚೆಕ್ ಮನ್ಪುನ ಬೇಲೆ ಎತ್ತು ಸತ್ಯ ಬನ್ಪೆ ಎನ್ನ ಒಲ್ತು ಓಡೆ ತಗ್ತದು ಬೋತು ಗೊತ್ತುಜಿ ರೂಟು ಏನನ್ನು ಚೆಕ್ ಮನ್ಪೆ ದೇವರೇ ಪೂರಲ ಸಮ ಉಂಡು ಓಲೋಲು ಕೂಡ ಅವಲವುಲೇ ಉಂಡು ಎಂಚಿನೇ ಇತ್ತೆ ರಜತ ಸೀಸನ್ ಜೋಕ್ಲೇನ ಉಪದ್ರ ಬನ್ಪೆ ಸಾಕು ಸಾಕು ಅದು ಬೋಪುಂಡು ಮಾರೆ ಈ ಜೋಕ್ಲೇನ ಉಪದ್ರದ ಹತ್ರ ಬೊಂಬೈರ್ದು ಊರಿಗೆ ಬಂದಾಗ ಜೋಕ್ಲೇನ ರಾಶಿ ಊರದ್ದು ಬೊಂಬೈ ಬಂದಾಗ ಪೆಲ್ಲ ಕೈ ತಾರೈದ ರಾಶಿ ಚೆಕ್ ಏರೆಗಾವು अरे दीवानो मुझे पहचानो कहाँ से आया मैं हूँ कौन अरे दीवानो मुझे पहचानो कहाँ से आया मैं हूँ कौन मैं हूँ कौन मैं हूँ कौन तू है कूली ಸನ್ನಿ ಮಿಡ್ತೀನಿ ಯಾನು ಬೆಂದ್ರ ವೇಳು ಮದ್ಮೆ ಪೋದಿತ್ತೆ ಅವೇ ಗೆಟಪುಟ್ಟು ಸೀದಾ ಬರ್ತೀನಿ ಒಂಜಿ ಬಿಲ್ಡಪ್ ಉಪ್ಪಾಡು ಬಂದು ಮರಗಟ್ಟು ಬೋಡಿಯಾರೈತೆ ಇಲ್ಲಿ ಕೂಲಿ ಕೂಲಿ ಬಂದು ಗೋಡಿ ತುಂಬನೆ ಬಿಲ್ಡಪ್ ಒಂಜಿ ಅತ್ತೆ ಒಂಜಿ ಎಟ್ಟೆ ಕುಂಟು ಬಾರ್ದು ಬತ್ತನಲ್ಲ ಇಂಗ್ಲೇ ಮರ್ಯಾದೆ ಇಚ್ಚತ ಮಾರ ಕೂಲಿ ದಾಖಲೆಗೆ ಅಂಚಿದಿಲ್ಲ ಪೊಣ್ಣು ಬಂಜಿ ಎಂಚಿನ ಎಂಚಿನ ದುಪ್ಪಿ ಅಕ್ಕಡೆ ನಿಕಲ್ ಪೊಣ್ಣುಲ ಎಂಚಿನ ಓಲ್ ಧರ್ಮೋತಿಕು ನನ್ನ ಕಾತೊಂದೇ ಫಾರು ಊರುಡು ಇಜ್ಜಂದಿನ ದೇವರು ಬ್ಯಾಗೇ ಕೊಡ್ತಿಲ್ಲ ಕನ್ಪು ಸ್ವಲ್ಪ ದೇವರ ಇಂದ್ರಕ ಡ್ಯೂಟಿ ಡೀರೇನೇನಿ ಅಂದ್ ನಾ ಕಣ್ಣು ಕೊಡೋದಣ ಅಂದೆ ಅತ್ತೆ ನಿಕಲ್ ಒಂಜಿ ಚಾನ್ಸ್ ದಾನೆ ದಾದನ್
ಇಂದೇ ಸೆಂಟ್ರಲ್ ಗೌರ್ಮೆಂಟ್ ಜಾಬ್ ನಿಕ್ಲಿಗೆ ತಿಂಗಳಿಗೆ 35,000 ರೂಪಾಯಿ ಸಂಬಳ ಖಾಲಿ ಕಾಂಡಿಡ್ದು ರೈಲ್ದ ಈ ಕೊಡಿರ್ದು ಆ ಕೊಡಿಗೆ ಹೋದು ಆ ಕೊಡಿರ್ದು ಈ ಕೊಡಿ ಬತ್ತು ನಕ್ ಬಯ್ಯ ಪುಂಡು ನಿಕ್ಲ ಒಂಜಿ ಆರಾಮದ ಡ್ಯೂಟಿ ಚಾನ್ಸ್ ಕರ್ಮ ನಿನ್ನ ಎನ್ನ ಅವಸ್ಥೆ ಹೆಂಗು ಗೊತ್ತು ಎಂಚಿನ ಭಂಗ ಗೊತ್ತುಂಡ ದಾದಾಂಡಿ ದಾದಾಂಡು ಈ ಜೋಕ್ಲೆನ ಉಪದ್ರಯ ಸಾವು ನೇ ಇರೆಗ್ ಮದ್ಮೇನೆ ಅತ್ತಿದಿ ಬೊಕ ಜೋಕುಲೆಂಚೆ ಬೆಗರ್ಡಾಯಿನಿ ಬೆಗರ್ಡತ್ತೆ ನೆಗರ್ದಾಯಿನಿ ಶಾಂತೆ ಬತ್ತು ಬೋತಿನ ಮರಲ ಮೆನಿಕ್ ಯಾನು ಟ್ರೈನ್ಡ್ ಬನ್ನಿ ಟ್ರೈನ್ಡ್ ರಶಿಂಬೆ ಟ್ರೈನ್ಡ್ ಜೋಕುಲ್ ತೂದು ಪನ್ಪಿನಿ ಬೊಂಡದೇಕೋ ಖಂಡದೇಕೋ ಬೊಂಡದೇಕೋ ಖಂಡದೇಕೋ ಯಾ ನಿಲ್ಕುದು ತೂಪೆ ಬೊಂಡಲೆಜ್ಜಿ ಖಂಡಲೆಜ್ಜಿ ಮಕ್ಳೇನ ಸಾವ ಬೊಕ ಜೋಕುಲು ಓವೆ ನಿಲ್ಕುದು ಬಂಡಿನಪ್ಪ ಓವೇನಪ್ಪ ಅಂದ ಜಾಂಡ್ ಒಂದು ಬೊಂಡಲ ಖಂಡಲ ಒಟ್ಟಿಗೆ ಉಂಡು ದಬ್ಬೆ ಅವು ಪೂರ ಸೈಯಾಡು ಪುಡ ಸುರಂಗ ಪಾಸಾನಾಗ ಜೋಕ್ಲಿನ ಗೊಬ್ಬೆ ತೂಡು ಎಂಚಿನ ಗೊಬ್ಬೆ ಅಂದೇರಾ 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 ಅಂದು ಯಾನ್ ಅಕ್ಲೆನ ಕೈತಲ್ ಬತ್ತದ ಪಂಡೆ ಅಂದೇರತ್ ಯಾನ್ ಇಂದಿರಾ ಏರು ಮಾರೇನು ಟಿ ಸಿ ಅಂತಿದ್ದೀನಿ ಅಂದೇರ ಪಂಡೆ ಎಂಚಿನ ಹಿಂದಿಡು ಕತ್ತಲೆ ಬಂದಿ ಆ ಕತ್ತಲೆಡೆ ಯಾನ್ ಕೆಟ್ಟಿನಿ ಸುರಂಗ ಎಂಟ್ರಿ ಆಂಡ ಕತ್ತಲೆ ಬತ್ತುಂಡು ಒಂಜಿ ಬಾಲ ಜೋರ್ ಬಲ್ತೊಂದು ಬತ್ತದ ಏನನ್ನಾರಾದು ಪತ್ತದ ಕೇನಿ ದೂದುದೇದೋ ಯಾನು ಒಲ್ತು ದೂದು ಕೊರ್ಪಿನಿ ಯಾನ್ ಪಂಡೆ ಎನ್ನ ಡೈರಿ ಓಪನ್ ಆತುಜಿ ಓಪನ್ ಆಯ್ಬೊಕ ಕೊರ್ಪೆ ಅಂಚ ಸುರಂಗ ಪಾಸ್ ಆದು ತೂಪೆ ಇಂದು ಬಾಲತ್ ಬಾಲದಮ್ಮಿ ఒక ఏనన్ తూదు దూదత్తు నూదు కొర్దు ఆయని పోయి నెక్కు నూదాండల తిక్కుదు సత్య పనిపోయాను 5 రూపాయల లెక్కచారుడుల్లే ప్లాట్‌ఫామ్ నంబర్ 3 నే ఉల్లరతా ఉల్లలే ಲಗೇಜ್ ಲಗೇಜಾ ಪ್ಯಾಸೆಂಜರ್ ಉಂಡು ಬರೊಂದುಂಡು ಹಲೋ ಹಲೋ ಹೌದಾದಾ ಹೌದಾದ ಹೊರ ಕಾಣಿಕೆ ಯಾ ಫಸ್ಟ್ ಟೈಮ್ ತೂ ಡಿಜೆಡ್ ಹೊರ ಕಾಣಿಕೆ ಬೈದಿ ನೇ ನನಿ ನೇ ದೆತ್ತಲ್ಲ ಇನ್ನ ಪಾರ್ಸೆಲ್ ದೆತ್ತಲ್ಲ ಒಟ್ ಮಲ್ಲೆಜ್ ನಿಕ್ಕುಪಾಡು ಎಂತ ನಿಕ್ಕುಪಾಡು ಛೇ ಎಂಚಿನ ದನಿ ಫಂಕ್ಷನ್ ಹೋದಿತ್ತಾರ ಅಂದತೆ ಅಂದು ಒರಿ ದಿನ ಪೂರ ಕಂದರ್ ಒರಿ ದಿನ ಆತು ಬಕ ಅವು ದೊರಿ ದಿನ ಮಂಡ ಕಾಕಿ ದಿನ ನೇ ಓ ಇದ್ದ ಕಾಕಿ ದಿನ ನಾನು ಹೊರ ಕಾಣಿಕೆ ದಲಕ ತುಂಬೊಂದು ಬತ್ತಿನ ಸಣ್ಣ ಮೀರ್ ರೈ ರೈ ಓಡಾಡೆ ದಕ್ಕೋಚಿ ಡಸ್ಟ್ಬಿನ್ ಗೆ ಪಾಡು ಸ್ವಚ್ಛ ಭಾರತ ಕಾಕಿ ದಿನಕ್ಕೆಲ್ಲ ಸ್ವಚ್ಛ ಭಾರತನ ಮೆಲ್ಲ ಬಕ್ಕಡೆ ಎನ್ನಲ ಸ್ವಚ್ಛ ಭಾರತನೆ ಎಂಜಿನ ಯಾನ್ ಟ್ರೈನ್ ದುಲಾಯ ಕಾಕಿಯನ ತೊಟ್ಟೆ ದುಲಾಯ ಕಾಕಿ ಕರೆಕ್ಟ್ ಬಾಡು ಬಾಡು ಸಣ್ಣ ಮೀರ್ ದಿನ ನಾನಾ ವೆಚ್ಚ ಹೊತ್ತಿ ಸಿಕ್ಕಿದಿನಿ ಸಿಕ್ಕಿ ವರ್ಷ ಸಿಕ್ಕಿದಿನಿಯಾ ವರ್ಷೆ ಹೌದೇ ಎಂಕು ಕೂಲಿ ಬೇನೆ ಇದ್ದೆ ಕೂಲಿಗೂ ಕೂಲಿ ಬೇನೆ ಅವು ಕೂಲಿಗೆ ಎಂಚ ಕೂಲಿ ಬೇನೆ ಬರ್ತೀನಿ ಎನ್ನ ಅಂದಾಜಿ ಕೂಲಿಗೆ ತುಂಬುದು ಬೇತೆ ಬೇನೆ ಬೈದು ಎಂಜಿನ ಬೇತೆ ಬೇನೆ ಮೇಕೈ ಬೇನೆ ಕೂಲಿ ಕೂಲಿ ಬಂದು ಸಸಾರ ಮನ್ಪುನ ಬರ್ಚಿ ನಾನೆ ತೋಜಿನ ಮೂಲು ತೋಜಿಲೆ ತಿಗಲತ ತಿಗಲೆತ್ತೆ ತಿಗಲದ ಮಿತ್ತು ಬರತಿನ ತುಲಿ ಎಂಜಿನ ಕೂಲೆ ಅವು ಬರ್ಚಿ ಅಲ್ಲೇ ಅರೆನ್ ತುಲಿ ಒಂದು ಒಂದಾನೆ ಒಂದ್ ಸೈಡ್ ಪುದರ್ದಿತ್ತು ನಾವೇ ಬದಿವರೆ ಆಮೇತ ಒಕ್ಕೆಲ ಇವಾಗ ದೀಪಿ ಏ ಈರ್ ಕೂಲಿ ಬಂದು ಸಸಾರ ಮನ್ ಬರ್ಚಿ ಸಿನ್ಸ್ 1979 ಇರ್ದಿ ಆನ ಕೂಲಿ ಪರಾ ಕೂಲಿ ರಪ್ಪ ರಟ್ಟದು ಮಾಡುದು ದಕ್ಕೊಡು ಹೌದೇ ಪರಾ ಕೂಲಿ ಪಾಡು ಹೊಸ ಕೂಲಿ ಬರಡು ಏ ಕೂಲಿ ಬಂದು ಈರ್ ಸಸಾರ ಮನ್ ಬರ್ಚಿ ಕೂಲಿ ಡೇಂಜರ್ ಸಾವನ್ ಬಾತೆ ಬಗ ಇಂದಿರಾ ಇಂಚಲ್ಲ ಡೇ ಡ್ಯೂಟಿ ಡುಪ್ಪುನ ಮೈ ಕೈ ಬಾರ್ದು ಮಾತೇಳ ಜಾಗ್ರತೆ ಒಂದು ಡ್ಯೂಟಿ ಆಯ್ಬೇಕಾ ಕೈ ಬಾರೋಣ ಎಂಚಿನ ಎಂಚಿನ ಟ್ರೈನ್ ಎಂಚಿನ ಸಭೆ ಗೊತ್ತುಂಡೆ ಸಭೆ ಇನ್ನ ಸತ್ಯಾನ ಗುರುಜಿ ರಶ್ ಅವೇ ರಶಿ ಯಾನ್ ಉಂಟೊಂದು ಬರ್ತೀನತಿ ಏ ಈ ರೇಪಲ ಕುಲೊಂದು ಬರ್ಪಿನತ ಅಂದ್ ಯಾನ್ ಏಪಲ ಕುಲೊಂದು ಬರ್ಪಿನಿ ಇನಿಲ ಎಂಕ್ ಸೀಟ್ ತಿಕ್ಕಿಂಡು ಅಂದೆ ಆಣ ಅಂತ ಗಡಿಬಿಡಿ ಅನ್ನತಿ ಟೆನ್ಷನ್
ಪನ್ಪ್ರೆಗೆಲೆ ಯಾನು ಕುಲ್ದಿನ ಸೀಟದ ಬರೀಟೆ ಒಂಜಿ ಪೊಣ್ಣು ಬತ್ತ ಉಂತೊಂದಿನ ಅಂದೆ ಏತು ಪೊರ್ಲುದ ಪೊಣ್ಣಿ ಎಚ್ಚ ಸೂಪರ್ ಏತು ಬಂಡಲ ಎನ್ನಾತು ಪೊರ್ಲು ಪೆರೆಜಿ ಬಿಟ್ಟೆ ಏಬೆ ನೆಡ್ದ 10 ಬಾಲಾವು నేను సరి తూలేగే ఆను పొన్ను వార్లక తోజ్జ ఐకేత పాడ్పం నెత్తుగంది మాకే పుగేలు కై వాడ్ర బత్తి మా తే పన్ప్రెಗೆಲೆ అంచే యాన్ తుయే ಎಂಕ್ ದಾದ ನನ್ನ ಮನಸ್ಸು ಅಪ್ಪಗನೆ ಉರ್ಕರಂ ಬತ್ತನು ಏನ್ ಗಂಜಿಯ ಅತ್ತು ಪ್ರೇಮ ಪ್ರೇಮ ಎಂಕ್ ದಾದ ನಾವು ಒಂಜಿ ನರ್ವಸ್ ಆವಂದಿತ್ತು ಯಾನ್ ಅಲ್ದ ದಾದ ಅಂದು ಪನ್ಕ ಪನ್ನಗ ದಾದ ಅಲ್ಲ ಮೊಬೈಲ್ ರಿಂಗ್ ಆಯ್ನತೆ ಅಂದೆ ಮೊಬೈಲ್ ರಿಂಗ್ ಆಯ್ನಿ ಅಲ್ಲ ಓ ಪತ್ತೆ ದೀತಿನಿ ಓ ಜನಗಣಮನ ಅತ್ತೆ ಐಟೆ ಸೋತಿನಿ ನಾನು ಐಟೆ ಸೋತಿನಿ దాని అత్తి ఈ జనగణమన అవై కుడ్ల లక్కదుంటారు ఏర్ అవే పత్తెಗೆ రపక లక్కదుంతినత ఆ రపక ಉಲ್ದಾತು ದೇಶ ಪ್ರೇಮಿಯ ಈರೋಂಜಿ ಎಂಚ ಸತ್ಯ ಪನ್ಪ ಆತ್ ಟ್ರೈನ್ಡ್ ರಶಿತ್ನಲ್ಲಿ ಈ ಲಕ್ಕದುಂತಿರತ ಈ ನಿಜವಾಯಿನ ಭಾರತೀಯ ಐಟೆ ಸೋತು ಬೈನಿ ಯಾ ರಪಕ ಲಕ್ಕದುಂತೆ ಆ ರಪಕ ಕುಲ್ದಿನತ ಓಡ ದೇಶ ಪ್ರೇಮ ಅತ್ತಿ ಆ ಪಂಡ ಈರೆಗ ಆ ಪಂಡನ ಮದ್ಮೇರಾಪುಜಿ ಹೌದೇ వాళ్ళు మత మీద ఫస్ట్ నైట్ దాన్ని అవే సాంగ్ పాడారు వీళ్ళు కాండే ముట్ట లక్కుతుంటొచ్చి నమ్మడ ఐటెండు రూమ్ దుల్లై పోనగనే అల్ల మొబైల్ ఆ పద్దెనే డిలీట్ ಮಾಡ್ತಾರೆ వాళ్ళు ಕಾಂಡೆ ಮುಟ್ಟ ಒಪ್ಪು ಒಪ್ಪು ಸೈ ಓಡಾಲ ಕಾಂಡೆ ಮುಟ್ಟ ಒಪ್ಪು ಒಪ್ಪುದು ಸೈ ಓಡಾಲ ನೇ ಕಾಂಡೆ ಮುಟ್ಟ ಒಪ್ಪು ಒಪ್ಪುದು ಸೈತನ ಬಕ ಫಸ್ಟ್ ನೈಟ್ ಏರ್ನೊಟ್ಟಿಗೆ ಮನ್ಪೋರಿ ಆನು ಕುಡು ಅಂಚಿರ ಪೊಣ್ಣು ಬೋರ್ಡರ್ನೇ ಬರ್ತಿ ಎಂತ ದೇಶ ಪ್ರೇಮ ಮುಖ್ಯ ದಗಲ್ಬಾಜಿ ಪೊನ್ನುಲಿಯೇ ಪೂರ ಪಕ್ಕಡ ಅಂದ ಅವಂದು ರೈಲು ಮಾತ್ರ ಬರ್ಪತ್ತೆ ಕೆಲವು ದಗಲ್ಬಾಜಿ ಪೊಣ್ಣುಲು ಮಾತ್ರ ದೇ ಪೊಣ್ಣುಲೇನು ಸಸಾರ ಮಂತು ಪಾತಿರೊಚ್ಚಿ ಹೌದೇ ಡೋಂಟ್ ಅಂಡರ್ ಎಸ್ಟಿಮೇಟ್ ಲೇಡೀಸ್ ಆಫ್ ಪವರ್ ಅಂಚೆ ಬಂದದ ಅಂಚಮನ ಅರ್ಥ ಆಯ್ತಾ ನಿಕ್ಕು ಅಂಚಮನ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ತಾರ್ದಾಟೆಡ್ ಕೊಡ್ತಪ್ಪ ಆಂಪೇನ್ ಪುಚ್ಕ ದುಂಗಿನ ದಾನಿ ಬಂದದ ಆಲೇಜ್ ನಿಕ್ಕರ್ತಾನ ಇಜ್ಜಿ ಆ ತಾರ್ತಪ್ಪನ ಯಾನೆ ತೀಸೆ ಅಪ್ಪ ದೇ ಪೊಣ್ಣುಲೇನು ಸಸಾರ ಅನ್ಪುಚ್ಚಿ ಪೊಣ್ಣುಲಿತ್ತೆ ವೈಟ್ ಇಜ್ಜೇರು అందప్ప మాకెట్లులేరు వాట్సాప్ ఫేస్బుక్ 24 గంటలు ఉల్లేరు దే అంచత్తి పొన్నులిತ್ತೆ సైకిల్ బుడ్పుజేరా దానే బుడందే బైక్ బుడ్పుజేరా అంతే లారీ బుడ్పుజేరా బస్సు బుడ్పుజేరా అంతే ರೈಲ್ ಬುಡ್ಪುಜೇರಾ ಅವು ಗಲಿಗೆ ಹೊರ ಬುಡ್ಪೇರು ರಿಕ್ಷಾ ಬುಡ್ಪುಜೇರಾ ಸ್ವಂತ ರಿಕ್ಷಾ ಬುಡ್ಪುಜೇರಾ ಅಂತರಿಕ್ಷ ಬುಡ್ಪುಜೇರಾ ಓ ಬುಡ್ಪುಜೇರ ಮಲ್ಲಿ ಮುಂದೇನು ಮಾತ್ರ ಏರೇಗ್ಲ ಗೊತ್ತಾವನಿಲ್ಲ ಬುಡುಪೇರು ಐಟಕ್ಲು ಬ್ರಿಲಿಯಂಟ್ ಮೂಲೆ ಏತು ಪರಿಸರ ಮಾಲಿನ್ಯ ಅದು ಅದೇ பொண்ணுல ಮಾತೆಟ್ಲ ಒಳ್ಳೆರಿ ನಮ್ಮ ಮುರನ್ ಎಂಕಲ ಇಲ್ಲದ ಅಲ್ಪೊಂಜಿ ಇಂಚಿನ ಸಂಗತಿ ಅನ್ ಎಂಕಲ ಇಲ್ಲದ ಬರಿತ ಇಲ್ಲದ ತೂ ಬುಡ್ತೀನಿ ಆತನ ಪೇರ್ ಸರ್ವಿಸ್ ಬರ್ತದ ಕಾಯ್ ಕುಯ್ ಬಣಂದು ಆಯ್ತೊಂಜಿ ಪೊಣ್ಣು ಬುದ್ಕಲಾಗಿ ಒಡೆ ತೂಕ ತೂ ಕತ್ತಿ ಪೇರ್ ಸರ್ವಿಸ್ ತಿರ್ತಲಾಗಿ ಈತನೇಲೆ ಪೈಪುನು ಪುಗೆಲು ಪಾಡೊಂದು ದಡ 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 ಬಲ್ತದು ತೂ ತೆಕ್ಕಾರ ಬಂದು ಇಂಚ ರೆಡಿ ಆತಂದು ಅಲ್ಪೊಂಜಿ ಎಕ್ಕಲೆ ವಾಸ ಎಕ್ಕಲೆ ತೂರ್ದು ಕಾಕ್ರೋಜು ಪೈಪು ದಕ್ಕದು ಪೊಣ್ಣು ಬಿಡ್ಚು అవి గొత్తండా పొన్నులు తూ తెక్కారావేరి అప్పుడు దాదెత్తునల తూ పొత్తారావేరి ఓ సంతే ఎంచ పొన్నులు తూ పొత్తారు నేత దమే పొన్నులు ఇల్లడు దిక్కెళ్ళ బాకిళ్ళు గురుతూ ఉర్తు ఉర్తుదు తూ పొత్తాయినట్టే నీకులైన మూజి పడుతుందా బంజి జింజును నెలపుదిలా ట్రైన్ పాత్ర ಬೇಲಂ ಟ್ರೈನ್ ಮತ್ತೆ ನೀವೇ ಬೋರಜ್ಜ ಅವು ಕುಡ್ಲ ಎಕ್ಸ್ಪ್ರೆಸ್ ಅವು ಸೀದಾ ಹೋಗು ಮೂರು ಇದು ರೈಲು ಪೂರ ಮೂಲೆ ಉಂಟುನತ ಅಂದ ರೈಲು ಪೂರ ಮೂಲೆ ಉಂಟು ಇರೇಗ ದೂರ ಬಾರ ಎಂಕ ದೂರಲ ಪಾರೆಜ್ಜಿ ಮಗದ ಇಡಿ ಬೈತೀನಿ ಎನ್ನ ಮಾಕೆ ಪಂತೆ ಇಡೆ ಬತ್ತು ಉಂತುಲೆ ಪಂತೆ ಅಂದೆ ಎನ್ನ ಮಾಕೆ ಕಾಸ್ತಾಯಿ ಇಂಜಿನಿಯರ್ ಮಗಲು ಡಾಕ್ಟರ್ ನಾ ಬ್ಯಾಂಡಲ್ ಅಂಡತ ನಿಕ್ಲ ರೈಲ್ ಡ್ರೈವರ್ ಫ್ಯಾಷನ್ ಇಚ್ಚಿ ಯಾನ್ ಅಲ್ಪ ಉಂತುದು ಇಂಚ ಉಂತಾರ ಪಂಡೆ ಆಯ್ ಉಂತಾಯ್ಜಿ ಸೀದಾ ಪೋಯ್ನೆ ಗುರ್ತಾಯ್ತ ಅನ್ನಕ ಇಂಚ ಉಂತಾರ ನಾವು ಸಿಟಿ ಬಸ್ ಬರ್ಪ
ಅವ್ ರೈಲಿ ಐಕ್ ಕೆಂಪುದ ತೋಜೋಡು ಎಂಚ ಕೆಂಪುದ ತೋಜುನ ಮಾತ್ರ ಉಂಟು ರೈಲ್ ಚಕ್ಕಿ ನಿಕ್ಕು ಸುರುಕೆ ಬಂದ್ರೆ ಆಯ್ತಪ್ಪ ಎಂಡ ಕೆಂಪುದ ಇತ್ತಂಡ ಮರ್ಯಾದ ಪೊರೆ ಇಂದು ಮೀನು ಕೆಂಪುದ ಚೊಚ್ಪಾತು ಆಯ ಪಟ್ಟೆಡ್ ಬೋಪಿನ ಕಾಲಿ ಜಲ್ಲಿಡ್ಬೋದು ಕೂಲಿ ಮನಿ ಬಂದ ಕೂಲಿ ತಾಲ್ಪ ಅದೇರ ಪ್ರಾಯದ ಮಿತ್ತ ಮರ್ಯಾದೆ ಕೊರ್ಪಿನಿ ಕೂಲಿ ಕೂಲಿ ಬಂದ ಸಸರ್ ಮಂತ್ರ ಜಾಗ್ರತೆ ನೇ ಸಾರತ್ತ ವರ್ಮನುತ್ತ ಎಲ್ಪ ತೊಂಬೆರ್ದಿ ಅನ್ ಕೂಲಿ ಆ ನೀರು ದಿನಿಮಿಟ ಕೂಲಿ ಆತ ಈಸಿ ಆತ ಜತ್ತ ಒಂಜಿ ವೇಳೆ ಈ ಮೇಯ್ ನೀರ್ ಬತ್ತನ ದಾದ ಮಾಲ್ಪುನ್ ಮೈ ಪೋಡು ಅತ್ತ ಈ ರೈಲ್ ಪೋನಾಗ ಮೇಯ್ ನೀರ್ ಬತ್ತನ ದಾದ ಅಲ್ಪುನ್ ಅಂತಾನೆ ಅಲ್ಲ ಬಾಯಿಗೆ ಮೈ ಪೋಡಿ ಅತ್ತ ಆತರ ಟ್ರೈನ್ ಪೂರ ಅವು ಪಡಿಕೆ ಪೂರ ಬತ್ತನ ಉಂಡತೆ ಐಕೆ ದಾಲ ಮಂಡೆ ಬೆಚ್ಚ ಪೆರಜ್ಜಿ ನಾಲ್ ಟಾಯ್ಲೆಟ್ ಪೂರ ಪುಂಡು ಬಂದ ಬೆಂದ್ರ ಕಕ್ಕು ಸುಪ್ಪುನಿ ನಾಲ್ ಓ ದೇವರ ಇತ್ತ ನಾಲ್ ಬೆಂದ್ರ ಕಕ್ಕು ಸುಂಡಾಯ್ತು ಅಪ್ಪಗ ಆಯ್ತಾ ಗುಂಡಿ ಹೋಲ್ ತೋರ್ದ್ರು ನನ್ನ ಈರೆಲ್ಲ ನೀ ತೀರ್ಬೋನಾಗ ಈರೆಗೆ ನಂದಿ ಗುಡ್ಡಿಡು ಗುರಿ ತೋರು ಆ ಗುಂಡಿಂದೆ ಐಕೆ ಗುಂಡಿ ಪೂರ ಹೆಚ್ಚಿಂದೆ ಪಂಪಿನ ಕೇಳಿ ಅವ್ ರೈಲ್ ಪೋಪುಂಡು ಅಪ್ಪ ಸೀದ ಪೋಪಿನಿ ಅವ್ ಪಿರಾದಕ್ಲೆ ಸಾತಿ ಜೋಸ್ಪ ಒಂದು ಬರ್ಪುಂಡು ಅದೇ ಚತ್ಮೆ ಬಾಲ ನಾನು ಸುರು ರೈಲ್ ಪೋಪಿನತ ಅಂತಕ್ಕೇನ್ ಅಜ್ಜ ಇರು ಸುರು ಪೋಪಿನದ ರೈಲ್ ಸುರು ಟು ರೈಲ್ ಪೋನಾಗ ಬಾರಿ ಜಾಗ್ರತೆ ಅವಡು ಏರಾಂಡಲ್ ಏರಿಯಾಗ ಚಾಕ್ಲೇಟ್ ಬಿಸ್ಕಿಟ್ ಮಾತ್ರ ಕೊರಿಯರ್ ಬಂದ ನಾನು ತಿನ್ಕುನತ್ತು ಐಟಿ ನಿದ್ರದ ಮಾತ್ರ ಪಾಡ್ದು ಪೇರು ಇರು ಚೇಚ ಆ ಮೆಟ್ಟುಡ್ದು ಲೂಟು ಅದೇ ಆನುಲಾಂಡ ಲೂಟ್ ಒಂದು ಸೀದಾ ಪೋಪೇರು ಆನುಲಾಂಡ ಲೂಟ್ ಒಂದು ಸೀದಾ ಪೋಪೇರು ಬಂದು ಅವೇ ಪೊನ್ನುಲಾಂಡ ದಾದನ ಮುನ್ಕೀರ್ ಮುಕುಲ್ ಅತೆ ನಿಕ್ಲು ಬನೋರಪ್ಪ ಎಂಕ್ಲೆ ಮೂಲ್ ಬಂಡ್ರೆ ಜಂಚಿ ಟ್ರೈನ್ ಹಿಡ್ಕೊಂಡಾಗ ಜಾಗ್ರತೆ ಅವಡು ಅವೇ ಜಾಗ್ರತೆ ಅವಡು ಏರ್ ಕೊರ್ನ ದಾದ ಕೊರ್ನೆಲ್ಲ ತಿಂಡ್ರೆ ಬರೆಯರ ಬಲ್ಲಿ ಅವಂದು ಈ ಜಾಗ್ರತೆ ಬಂದಾಗ ಹೆಂಗ್ ಗೊತ್ತಾ ಅನ್ಪಲ್ಲ ಈ ರೈಲ್ ಪೋನಾಗ ಪಿರಾವುದ ಸೀಟು ಕುಲ್ಲರ ಬಲ್ಲಿಗೆ ಹೌದೇ ಅವು ಪೋನಾಗ ರೈಲ್ ಹಂಸುಡು ಲಾಗಿಟ್ಟಿಗೆ ಹಂಸುಡು ಲಾಗಿನ್ ಈರೊಂದು ಕೆಲಸ ಅನ್ಕೊಡು ಈರ ಪಿರೋದ ಬೋಗಿಂಡತೆ ಐಟು ಕುಲ್ಲರ ಬಲ್ಲಿ ವರಾರ ಬುರ್ದು ಹೋಪಿನ ಚಾನ್ಸ್ ಉಂಡು ಅವು ಹಂಸುಡು ಪೂರ ಲಾಗಿಜಿ ಐಕ ಮಸ್ತ್ ಚಕ್ರ ಪೂರ ಒಪ್ಪುಂಡು ಅವೇ ಎದುರು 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 ಮಸ್ತ್ ಚಕ್ರ ಪೂರ ಒಪ್ಪುಂಡು ಅವೇ ಅವ ನಾಮ ಈ ಚಕ್ರ ಬಂದಾಗ ಎಣ್ಣಿ ನಿಂಗೆ ಈ ಒಂಜಿ ವೇಳೆ ನಮ್ಮ ರೈಲ್ ಪೋನಾಗ ಚಕ್ರದ ಟಯರ್ದ ಗಾಲಿ ಪೋಂಡ ದಾದ ಮಾಲ್ಪಂಡ ಗಾಲಿ ಪೋಂಡ ದಾದ ಮಾಲ್ಪ ಗಾಲಿ ಪೋಂಡ ಮೇನ್ ಸ್ಟ್ಯಾಂಡ್ ಪಾರ್ದು ಟಯರ್ ಕೆತ್ತದ ಬೇತೆ ಸ್ಟೆಪ್ನಿ ತಿಕ್ಕಾಲಿ ಟಯರ್ದ ಗಾಲಿ ಪೂರ ಪೋಪುಜಿ ಅವುಂಡತೆ ಕರ್ಬದ ಟಯರ್ ಕರ್ಬದ ಟಯರ್ ಒಪ್ಪ ದೇವರ ಇತ್ತ ರೈಲ್ ಕರ್ಬದ ಟಯರ್ಲ ಕರ್ಬದ ನಾವ ಅಪ್ಪಗ ನಾನು ಆಯ್ದ ಪೂಜೆಗೆ ಓಟೆ ಕೊಂಡವೆ ಅವತ್ ಹತ್ತು ಆತ್ತು ಟಯರ್ ಉಂಡದ ಐಕ್ ಲಿಂಬೆ ಪುಲಿ ಒಂಜಿ ಎದ್ದು ಓಟ ಅಡ್ಡ ಎನ್ನ ಮಗಡ ಪನ್ಪೆನ್ ಈ ದೆತನುಂಡ ಕಾರೇ ದೆತನು ರೈಲ್ ದೆತನು ಚಿನ್ ಪನ್ಪೆನ ದೆತನ್ಲ ಕೊರ್ಪುನಕ್ಲು ಗೋಡೆ ಇರುದಾದೆ ಫಲಕಾಯಿ ದೆತೊನ್ನ ಅಂದಿ ಅಂಚಪುರ ದಾಲ ಆಪ್ ಜಬೆ ಜಾಗ್ರತೆ ಅವಡು ಜಾಗ್ರತೆ ಅವಡು ಅವೇ ನಮ್ಮ ಬಾಲ ಇದು ಎನ್ನ ಮಗೇಂಡದ ಬೊಂಬೆ ಹಿಡ್ಪುಂಡೆ ಇಂಜಿನಿಯರ್ ಮಸ್ತ್ ಕಾಸ್ತಾಯ ಗುಲ್ಲೇರ ಇಂಜಿನಿಯರ್ ಡಾಕ್ಟರ್ ಮಸ್ತ್ ಕಾಸ್ತಾಯ ಅಂಚ ಇಂಚ ಎನ್ನ ಗೊತ್ತಂಡೆ ಸಾರತ್ತ ವರ್ಮನುತ್ತ ಎಲ್ಪರ್ತ ವರ್ಮೆರ್ದಿ ಯಾನು ಕೂಲಿ ನಮ್ಮ ಬಾಲ ಅವ್ಯಾತ ನಮ್ಮ ಬಾಲ ಈ ಬೆಚ್ಚ ಹಚ್ಚಿದಲ್ಲ ಬೆಚ್ಚ ಹಚ್ಚಿ ಈತ ಈ ರೈಲ್ ಕರೆಂಟ್ ಬೋಂಡದಾದ ಮಲ್ಪೇರು ರೈಲ್ ಕರೆಂಟ್ ಬೋಂಡದಾದ ಮಲ್ಪೇರು ಕರೆಂಟ್ ಬೋಂಡ ಕಂಡಕ್ಟರ್ ಒಂಜಿ ಚಿಮಿನಿ ಬತ್ತು ಕೊರ್ಪೆ ಮತ್ತೊಂದು ಕುಲ್ಲೆರಡ ರೈಲ್ ಪೂರ ಕರೆಂಟ್ ಪೋಪುಜಿ ಐಕ ಬೇತನ ಸಿಸ್ಟಮ್ ಪೂರ ಒಪ್ಪುಂಡು ರೈಲ್ ಪೂರ ಕರೆಂಟ್ ಪೋಪುಜಿ ಅವೇ ಅದು ಒಂಜಿ ವೇಳೆ ಬೋಂಡದಾದ ಮಲ್ಪಾರು ಏರು ಮಾರ ಚೆಕ್ ಯಾನ್ ಕುಟ್ಕೊಂಡು ಕಟ್ಟಾಂಡಲ್ ತುಂಬುದು ಮಾರ ಎಕ್ಕಿ ಚೊರ ಪರಬಿ ರೈಲ್ ಪೋಪುಜಿ ಒಂಜಿ ವೇಳೆ ರೈಲ್ ಪೋಂಡ ಅಂಡಲ್ಲ ಅಂದೆ ಇತ್ತೆ ಅಂದಾಜು ಮಂತಲ್ಲ ನಮ್ಮ ರೈಲ್ ಎದುರು ಪೋಂದು ಅಪ್ಪಗ ನಮ್ಮ ರೈಲ್ ಕರೆಂಟ್ ಪೋಪುಂಡು ಅಪ್ಪ ಪಿರಾಡು ಒಂಜಿ ಎಲ್ಲೆ ರೈಲ್ 30 ಜನರೇಟರ್ ಬತ್ತೊಂದು ಬರ್ಪುಂಡು 30 ಜನರೇಟರ್ ಬತ್ತ ಬರ್ಪುಂಡು ಐಟ್ 2 ಜನ ಕೊಡೀಟ್ ಕುಲೊಂದು ಅಂದೆ ವಯರ್ದು ಇಂಚ ದಕ್ಕ ಅಪ್ಪಗ ನಮ್ಮ ರೈಲ್ದ ಡ್ರೈವರ್ ಅವೇನು ಪತ್ತದು ನಮ್ಮೆಕ್ಕೆ ತಿಕ್ಕ ಇತ್ತೆ ನಮ್ಮ ರೈಲಿಗೆ ಏತು ವಯರ್ ಬೋಡ ಅದೇ ವಯರ್ ಹಾಕಲು ಪಿರಾವಡ್ 2 ಜನ ಬಿಡ್ಪಿರ್ದೆ ಇಂಚಂದೆ
ಮುಂದೆ ನೆತ್ತ ದುಮ್ಮಿ ಇಂಕ ಓಲಾ ಕೇನಿಲ್ಲ ಕಾಪುಂಡ ಅವು ಆನೆ ಹಾಕಲು ವಯರ್ ವಿಮಾನಗೂ ಬಿಡ್ತೀರಿ ಈ ಸಲ ಎಂಕುಲು ರೈಲ್ಗೆ ಟೆಸ್ಟ್ ಮಕ್ಕರ್ ಮಂತನ ತೂಲ ಈ ಕೂಲಿ ಜನರಲ್ ತೋಲ್ ಜನರೇಟ್ ಓಲ್ ನಿನ್ನ ಅಮ್ಮಲ್ದು ಕನ್ಪಿಡ ಮೂಲು ಮದಿಮೆಗೆ ಜನರೇಟರ್ ಇಜ್ಜಂದು ತುಲ್ಲಾರೊಂದು ಬಿಟ್ರೆ ಹೋತೆ ಜನರೇಟರ್ ಹೋಜರ ಆಯ್ತಾ ಮಿತ್ರ 2 ಜನ ವಯರ್ ಬಿಡು ಅಂತಿರತ್ತೆ ಅವು ಏರ್ ಬಂದು ಗೊತ್ತಾಂಡೇರಿಗೆ ಗೊತ್ತಾಂಡೆ ಏರ್ ಬಂದು ಒಂಜಾಯಿ ನಾನೊಂಜಾಯ ನಮ್ಮಿ ಜನ ಮಾರ ದಾಲ ಅಂಚಪುರ ದಾಲ ಆಪುಜಿ ಟ್ರೈನ್ ಪೋನಾಗೆ ಅಪ್ಪಲ ಜಾಗ್ರತೆ ಬೋಡು ಅವೇ ರೈಲ್ ಬರ್ಪುಣದ ರೈಲ್ ಬರ್ಪುಂಡೆ ಇದೆ ಬೆಂಗಳೂರು ಪುನಃ ರೈಲ್ ದೇ ಮಾಮಾ ಮಾಮಾ ಓ ದೇವ ಇಂಬೆ ಬತ್ತಾರ ಒರ್ಚಲಿ ನನ್ನ ಯಾನ ಮೀನು ಉಂಟೊಂದಿತ್ತಡ ನಾನು ಮಿತ್ತೇರ್ದ ತಿರ್ದು ಪೂಜೆದು ಗಂಧ ತರೆತಿಲಕ ತರಪಿ ಐ ಡೈರೆಕ್ಟ್ ಬಂದು ಕೈ ಪಾಡ್ವಿ ಇಸೆಕ್ ಆಡ ಉಂಟು ನನ್ನ ಕಾಸು ಪಿಂಕೋವೆ ಮತ್ತೆ ಹಂಸದ ಮನೆಯೇ ನಿನ್ನ ಹಂಸದ ನಡಿಗೆಗೆ ಸೋತೆ ಸೆಳೆಯುವ ಮಧುರ ಎನ್ನ ಬಂಜಿ ಬೇನೆ ಲೂಸ್ ಮೋಷನ್ ಒಂದು ಬುಡ್ಪೆ ಕಲ್ವ ತಿಕ್ಕಿ ಬಲಿಪ್ಪ 420 ಡ್ರೆಸ್ ಮಲ್ಲ ಬಾರ್ದು ಸ್ಟೈಲ್ ಮನ್ಪೆ ಕಿಸೆಟ್ ಮುಕ್ಕಾಲಿಜ್ಜಿ ಮಾಗಾನ ಟಿಕೆಟ್ ಕೊರಂದ ಟ್ರೈನ್ ಹಿಡು ಬರ್ಪಿನಿ ಬೊಕ TC ಬನ್ನಗ ಪಿರ್ಸು ಸುರ ಇಲ್ಲ ಕಾಣ್ಕೊಂಡು ದುಡ್ಸು ಮಗ ಹೆಂಗೊತ್ತು ಜಾ ರಾಜ ದೇನಾ देना आ चोली का पीछे क्या है चोली का पीछे आ चुनरी का नीचे क्या है राजा देना दादा पैसा कास कर राजा आसा आ राजा ದೇನಾ ದೇನಾ ಇಂದು ಹೆಂಗ್ ಗೊತ್ತಾಂಡು ಇಂದು ನಾನೇ ಕೋಟೆಗಾರನ ಡಬ್ಬು ತೆತ್ತೀನಿ ಓ ಮಾರಿ ನಾನೇ ಕೋಟೆಗಾರ ಹತ್ತು ಮೇವು ನಾನ ಪಾಟೆಗಾರ ಸಿ ಕಾಮಿಡಿ ಮಂಟಪ ಕಳ್ಳ ರಾಜ ದೇನಾ ಯಾನ ರಾಜ ಅತ್ತಪ್ಪ ಅಜ್ಜ ದೇನಾ ಎನ್ನರ ದಾಲೆಚ್ಚಿ ಬಾಲ ಏನೇ ರಾಜ ಬಾಲ ಎನ್ನ ಮಗೆ ಕೊಡ್ತೀವಿ ನಾವು ಎನ್ನ ಮಗೆ ಬಂತೆ ಮೂಲೆ ಉಂಟು ನಲ್ಲೆ ತುಂಬ ಬಂತಿ ಎನ್ನ ಮಗೆ ಇಂಜಿನಿಯರ್ ಬೊಂಬೈ ಡುಪ್ಪುನು ಒಳ್ಳ ಕಾಸದೆ ಮಕ್ಕಳು ಡಾಕ್ಟ್ರಿ ಕೊರ್ ತೂಪೆ ಲಾಟರಿ ಕಿತ್ತ ಕುಲ್ಲು ಪ್ರೈಸ್ ಬೈದ ನಾನು ತೂಪೆ ರಾಜ ರಾಜ ಇಂದು ಡ್ರಾ ಆತಿನ ಎಂಚಿನವು ಒಂದು ಡ್ರಾ ಆತಿನ ಈ ಪರಬೆ ಡ್ರಾ ಆತಿನ ಲಾಟ್ರಿ ಎಕಂಚ ಆರಾತಿ ಪತ್ತೊಂದು ತಿಲಕ ಪತ್ತೊಂದಿನ ಸಾನ್ನಿ ಮೆತ್ತ ಈ ಪಿರೌಡ್ ಇಂಗ್ಲಿಷ್ ಇಡ್ದಾದನ ಬರೆತ್ ನಾವೇ ಇಂಜಿನ are requesting that whoever read this letter please help this person to join old age home ದಾದಾಗೆ ಪಾಪಯ ನೆಟ್ಟು ಬರೆತೀನಿ ಈ ಸ್ವೀಟಿನ ಏರೈನಕುಲು ಓದ್ವೆರ ಅಕುಲು ದಯಮಂತದ ಈ ಜನನ ಆಶ್ರಮಕ್ಕೆ ಸೇರಾಲೇನು ತೂಲಯ ಮಲ್ಲಗ್ಲೇನ ಹಣೆ ಬರ ತೂಲಯ ಅತ್ತ ಹಣೆ ಬರ ಪನ್ಪಿನ ಮರೆ ಕಾಸು ದಕ್ಕಲ ಆ ಪರಬೆ ಮಗೆ ಬರೊಂದುಂಡ ಅಂದ್ರೆ ನಿಲ್ಕೊಂದುಂಡು ಲೆತ್ಕೊಂಡಾರ ಎಂಚಿನ ಅವಸ್ಥೆ ಮಾರ ಶಕ್ ಅತತ್ ಇನಿ ಒವೇ ಆಶ್ರಮ ಬೋದು ತೂಲಗೆ ಕಾಸು ದಕ್ಕಲ ಅಪ್ಪೆಮ್ಮೆನೆ ಉಪ್ಪುನು ಅವತ್ತಂದೆ ಪಾಪ ದಕ್ಕಲ ಅಪ್ಪೆಮ್ಮೆ ಆಶ್ರಮ ಪೂಜೆರಿ ಇಂಚ ಮನ್ಸೇರ ಮಾರ ಎನ್ನ ಅಪ್ಪಂದೆ ನಮ್ಮೆರೆ ಉಸಾರಿ ಜಾಂಡಲೆ ಅನ್ ಕೂಲಿ ಬೇಲೆ ಮತ್ತೆ ಸಾಂಕುಜ ದೇ ಅಲ್ಡಲೆ ಎತ್ತು ಪಲ್ಲೆ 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 ಅಜ್ಜ ಲೇ ಬಲ್ಲೆ ಅಜ್ಜ ಅಜ್ಜ ಇರ್ ನಮಗೆ ನೆಟ್ಟು ಬರೆತಿ ಆಯ್ ಬರ್ಪೆಗೆ ಆಯ್ ಬನ್ನೇಟ ಇರ್ ಮೂಲ ಆಫೀಸ್ ಇಡು ಕುಲ್ಲೋಡಿಗೆ ಅವೇ ಯಾನ್ ಆಫೀಸ್ ತೋಜಾವೆ ಇರ್ ಎನ್ನೊಟ್ಟಿಗೆ ಬಲೆ ಅವೇ ಅಜ್ಜ ಅಯ್ಯೋ ಈ ಪಂಜಿ ಬೇನೆಡು ತಡೆ ಉಜೆ ದಿನಕ್ಕೆ 4 ಸರಿ ಜುಲಾಬಾಂಡು ಉಂತೆರ್ನೇ ಕೇನು ಜಿ ಅಪ್ಪ ದೇ ನಿನ್ನ ಉಂತೆರಕೇನು ಜಿ ಅಂದಿನ್ 5 ಸರಿ ಪೋಂಡು ಜುಲಾಬು ಉಂತೆರಕೇನು ಜಿ ಮಾರ ಅಪಗ ನನ್ನೇ ಪತ್ತೊಂದು ಬಾಲ ಆತ್ಮಲ್ಲ ರೈಲೇ ಉಂತುನಿಗೆ ನಿನ್ನ ಜಿಲಾಬು ಉಂತಂಡ ಮಲೆತಲಿ ಪಾಲೆ ಐ ನೋ ಪ್ರಿಯಾಜ್ ಓನ್ಲಿ ಮಲೆತಲಿ ಪಾಲೆ ವಾಟ್ ಎ ಕಾಮಿಡಿ ಬಂದಲೆ ಫ್ರೆಂಡ್ಸ್ ಮಂಗಳೂರು
ಮಲ್ತಿನ ಅಭಿನ ಚಾತುರ್ಪು ಕುಸಲ್ ನಿಕಲೆ ಖುಷಿ ಆತನನ್ನ ಅಂಡ ನಿಕಲ್ನ ತೀರ್ಪು ತಿಕ್ಕದಾಂಡ್ ಇತ್ತೆ ನಿಜವಾದ ತೀರ್ಪು ಕೋರೆ ಕುಲ್ದಿನ ಮೂಜಿ ಜನ ತೀರ್ಪುಗಾರ ಸುರುಟು ವಿಜಯಣ್ಣ ರಂಜನ್ ನನ್ನ ಟೀಮ್ ಇಂಥ ಪರ್ಫಾರ್ಮೆನ್ಸ್ ಲೈಕ್ ಆತಂಡು ನಿಕಲು ಒಂಜಿ ಎಡ್ಡೆ ಎಫರ್ಟ್ ಪಾಡ್ದಾರು ಸ್ಟೇಜ್ ಮನ್ಪರೆ ಸ್ಟೇಜ್ ಒಂಜಿ ಒಂದು ಮನ್ಪರೆ ಪ್ರೆಸೆಂಟೇಷನ್ ಮನ್ಪರೆ ಐ ಥಿಂಕ್ ಜೋಕ್ಸ್ ಕಂಟಿನ್ಯೂಸ್ ಇತ್ತುಂಡು ಆ ಸ್ಟ್ರಾಂಗ್ ಜೋಕ್ಸ್ ಇತ್ತು ಜಿ ಮತ್ತೊಂದು ತೆಲ್ಕೆ ಮೋಡ್ ಕಂಟಿನ್ಯೂಸ್ ಇತ್ತು ನಂಗೆ ಒಂಚೂರು ನಾನ್ ವೆಜ್ ಆಂಡ್ ಒಂಚೂರು ಸುರುಟು ಅವಂಗೆ ಎಡ್ಡೆ ಜಾವು ಮಾತ್ರ ಓವರಾಲ್ ಗುಡ್ ಆ್ಯಕ್ಟ್ ನನ್ಲ ಎಡ್ಡೆ ಮಲ್ದೊಲಿ ಇನ್ನು ಪೋಸ್ಟರ್ಸ್ ಇದು ಫಸ್ಟ್ ಆ್ಯಕ್ಟ್ಸ್ ಭಾರಿ ಲೈಕ್ ಇತ್ತು ಐಟ್ ಕಂಪೇರ್ ಮಾಡ್ತೀನಿ ನಾವು ಒಂದು ಆತ ಹತ್ತಿಸಿ ಬಟ್ ಇಟ್ ವಾಸ್ ಅ ಗುಡ್ ಆ್ಯಕ್ಟ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಮೇಲೂ ಗುರುವಣ್ಣ ಫ್ರೆಂಡ್ಸ್ ಮಂಗಳೂರು ಆ್ಯಕ್ಚುಲಿ ಒಮ್ಮ ಮಾತಾಡಲ್ಲ ವೆರಿ ಟ್ಯಾಲೆಂಟೆಡ್ ಒನ್ ಮೋರ್ ರೌಂಡ್ ಆಫ್ ಅಪ್ಲಾಸ್ ಇನಿ ಸೆಕೆಂಡ್ ರೈಲ್ವೆ ಸ್ಟೇಷನ್ ಬರ್ತಾನೆ ನೀ ಸ್ಟೇಜಿಗೆ ಎಡಾತಂಡೆ ಟೋಟಲ್ ಪಂಚಸ್ ನಿಜವಾದ ಬಂದ್ಕೊಂಡು ಎಡ್ಡೆ ಉಂಡು ಎನ್ನಲೆಕ್ಕೋಡು ಪ್ರೆಸೆಂಟೇಷನ್ ನನ್ಲ ಒಂದು ಎಡ್ಡೆ ಮಲ್ದೋಲಿ ಅಂತ ಯಾಕಂದ್ರೆ ಪೂರ ಓನಿಕಲ್ ಪಾಯಿಂಟ್ಸ್ ಮಾಡ್ದಾರ ಫುಲ್ ವರ್ಕೇಬಲ್ ಪಾಯಿಂಟ್ಸ್ ಅವು ಆ್ಯಕ್ಚುಲಿ ಮಾತಾ ವರ್ಕೇಬಲ್ ಪಾಯಿಂಟ್ಸ್ ಹೆಂಗೆ ಖುಷಿ ಟ್ವಿಸ್ಟ್ ಆಗಿ ನೀವು ಬಣ್ಣಗೆ ಅವೇ ಅವು ರೈಲಿಗೆ ವೈರ್ ಬುಡುಪಿನ ಪಿರಾ ಆ್ಯಕ್ಚುಲಿ ಮಾತಾ ಜನಕ್ಲೆ ಕಾಂಡೆ ಪಿರಾ ಮುಕ್ಕಲ ಸುರಾಂಡ ಅವೇ ಕಾಪಿ ಮಲ್ಪುನ ಅಂತ ಆಡೆ ಬಣ್ಣಾಗ ಲಾಸ್ಟ್ ಸೆಕೆಂಡ್ ಟ್ವಿಸ್ಟ್ ಹೊತ್ತನದು ಅವು ಪಂಚ್ ಎಡ್ಡೆ ವರ್ಕ್ ಆಂಡೆ ಆಲ್ ದೋಸ್ ಎಲ್ಲೆಲ್ಲಿ ವಿಷಯ ವರ್ಕ್ ಆದ್ರೆ ಯಾಮನ್ಪಿನ ಟೈಮಿಂಗ್ ಕ್ಯಾನ್ ಒಂತೆ ಯು ಕ್ಯಾನ್ ವರ್ಕ್ಔಟ್ ಆನ್ ದ ಟೈಮಿಂಗ್ ಡೈಲಾಗ್ಸ್ ಅದ ಎಡ್ಡೆ ಪಂಚಸ್ ಅವು ಎಡ್ಡೆ ಪಂಚಸ್ ಏನಲ್ಲೇ ಕೊಡು ನನ್ಲ ಜಾಸ್ತಿ ವರ್ಕೌಟ್ ಆತೋಡು ನನ್ಲ ಜಾಸ್ತಿ ತೆಲಿಕೆ ಬೈದೋಡು ಇಟ್ಸ್ ಎ ಗುಡ್ ಎಫರ್ಟ್ ಕೀಪ್ ಇಟ್ ಅಪ್ ಸ್ವಲ್ಪ ಗುರುವಣ್ಣ ಡಾಕ್ಟರ್ ಶಿವಶರಣ್ ಶೆಟ್ರು ರಂಜನ್ ಎಡ್ ಆತನ ರಂಜನ್ ಶೋಕ್ ಆತನ ಕಂಟಿನ್ಯೂಸ್ ಜೋಕ್ಸ್ ಇರ್ತದೆ ಶೋಕ್ ಆತನ ಬೊಕ ಅವೇ ಗುರುವಣ್ಣೆ ಪಂಡಿಲೇಕ ಕೆಲವು ಜೋಕ್ಸ್ದ ನಿಕ್ಕುಲು ಒಂಚೂರು ಪ್ರೆಸೆಂಟೇಷನ್ ಒಂಚೂರು ತಿರ್ಗಾದ ಮಂತದನ್ನ ಬೊಕ್ಕಲ್ಲ ಎಡ್ಡೆ ಆಯ್ತು ಅವೇ ತೆಲ್ಪುನಂಚಿನ ಜೋಕ್ಸ್ ಇತ್ತನ ಮಾತ್ರ ನಿಕ್ಕುಲು ಕೊರ್ನ ಅಂಚಿನ ಪ್ರೆಸೆಂಟೇಷನ್ ಒಂದಿತ್ತು ಹೆಂಗೆ ಅವೇ ಒಂಜಿ ಅವು ನಿಕ್ಕುಲು ಟ್ವಿಸ್ಟ್ ಕೊರಿಯಾರ ಅವು ಹೆಂಗೆ ಭಾರಿ ಖುಷಿ ಅಂಡ್ ಕುಡೊಂಜಿ ಅವು ಫಸ್ಟ್ ಟೈಮ್ ಟ್ರೈನ್ ಹಿಡ್ಬೋನಾಗ ದಾದಾಪುರ ಕ್ವಶನ್ಸ್ ಬೊಕೊಂಜಿ ಆಯುಧ ಪೂಜೆದ ಅವು ಲಿಂಬೆಪುಲಿ ದೀಪಿನ ಚಕ್ರದ that was the best ones. Good one. Good. Ranjan, Praveen, Deepak, beautiful. Solmelo, itte. Even last the punch was very good. Expect maldan. Actually, Ajjar letter patam baidare pandi satige understood. Inchina ee topic mast WhatsApp putla undu expect malditta. Matra ಆ ಪೋರ್ಷನ್ ನಿಜವಾದ ಎಕ್ಸ್ಪೆಕ್ಟ್ ಮಲ್ದಿತ್ತನಲ್ಲ ಏನು ಲೆಕ್ಕೊಡು ಮ್ಯೂಸಿಕ್ ಒಂದೇ ಬೇಗ ಶುರುವಾಣೆ ಅವು ಪಂಡಿ ಬೊಕ್ಕ ಓದು ದಾಯಿ ಬೊಕ್ಕ ಮ್ಯೂಸಿಕ್ ಶುರು ಆಗ್ತದೆ ಒಂದೇ ಬೇಗ ಶುರುವಾಣೆ ಏನು ಲೆಕ್ಕೊಡು ಆ ಪೋರ್ಷನ್ಸ್ ಅವಲ ನೆಕ್ಸ್ಟ್ ಪಂಚ್ ಒಂದೇ ಸೂಪರ್ ವರ್ಕ್ ಆಗ್ತದೆ ದ ಎಂಡ್ ವಾಸ್ ಲೈಕ್ ಪಕ್ಕ ಒಂದು ಸೀಲ್ ಹಾಕಿಲಾಗ ಅದನ್ನು ಸಲ್ಮೇಲು ಇತ್ತೆ ಇಡೀ ಕೋಟಗೂ ಬಲದಿಂಜ ದಿನಾರು ನಮ್ಮ ಈ ಇಡೀ ಕಾರ್ಯಕ್ರಮಗೂ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಜಿನೆ ಲ್ಯಾಂಡ್ ಲಿಂಕ್ಸ್ ದ ಗುರುಕಾರೆ ಮಾಜಿ ಸಚಿವರನ್ನ ಕೃಷ್ಣ ಜಯ ಪಾಲೆಮಾರ್ ಅರೆಗೆ ಎಂಚಾಣಂದಿಗೆನ್ಗ ಒಂಜಿ ರೈಲ್ವೆ ಸ್ಟೇಷನ್ ಒಂಜಿ ಪ್ಯಾಸೆಂಜರ್ ಆ ಪ್ಯಾಸೆಂಜರ್ ಒಂಜಿ ಅಜ್ಜರ್ ಒಂಜಿ ಅಜ್ಜರ್ನ ಆ್ಯಕ್ಟ್ ಭಾರಿ ಅಡ್ಡೆ ಆತನು ಅವೇ ಕೂಲಿದಾರನ ಆ್ಯಕ್ಟ್ ಭಾರಿ ಬೊರ್ಲಾತನು ಅಂಡ್ ಟೋಟಲ್ ಬಲೆ ತೆಲಿಪಾಲೆಗೆ ಬೋಡಾದ ತೆಲ್ಪಾಯಿನ ಯಾಯ್ಜಿ ಇಂದ ಎನ್ನ ಅನಿಸಿಕೆ ಸೊಲ್ಮೇಲು ಮಂಗಳೂರು ಮಹಾನಗರ ಪಾಲಿಕೆದ ಆಯುಕ್ತರ ಒಂದು ಮಂಗಳೂರದ ಮಾತ ವಿಚಾರವನ್ನು ಎಡೆಯನ ತಿರಿಯೊಂದು ಇತ್ತೆ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರೇನ ಸನ್ಮಾನ್ಯ JR ಲೋಪದಾದ ಬಂಪೆರಿಕೆನ್ಗ ಎಡ್ಡೆ ಒಂಜಿ ಪ್ರಯತ್ನ ಜನಕ್ಲೆಗ್ ತೆಲ್ಪಾಯರೆ ಇಂಕ ಮಲ್ಲ ಖುಷಿ ಆತಿನ ವಿಚಾರ ಬಂಡ ಈ ತೆಲ್ಪುನ ಒಂಜಿ ಇಡೀ ಒಂಜಿ ಎಪಿಸೋಡ್ದು ಒಂಜಿ ಸಂದೇಶ ಕೊರಿಯರೆ ಪ್ರಯತ್ನ ಮಲ್ತಾರೆ ನಿಕ್ಲು ಆ ಸಂದೇಶ ಎಂಚಿನ ಬಂಡ ಪರಬೇರ್ನಗ್ಲೆಗ್ ಆಕಲ್ನ ಆ ಒಂಜಿ ಓಲ್ಡ್ ಏಜ್ದ ಸಮಯಡ್ ತೂವಂದೆ ಆಶ್ರಮಕ್ಕೆ ಪಾಡ್ನ ಒಂಜಿ ವ್ಯವಸ್ಥೆ ಈ ಸಮಾಜೋಡು ಎಂಚಿನ ಉಂಡು ಅವು ತಪ್ಪು ಜೋಕ್ಲು ಆಕಲ್ನ ಹಿರಿಯರ್ನಕ್ಲೆ ನೀವು ತೂವೋಡು ಆ ಒಂಜಿ ಅವಸ್ಥೆ ಒಂಜಿ ಹಿರಿಯರ್ನ ನಿಕ್ಲು ಆ ಒಂಜಿ ಸಂದೇಶನು ಸಮಾಜಕ್ಕೆ ಕೊರಿಯರೆ ಪ್ರಯತ್ನ ಮಾಡ್ತಾರೆ ಭಾರಿ ಎಡ್ಡೆ ಸಂದೇಶ ಅವು ಹೆಂಗೆ ಅವು ಒಂಜಿ ಭಾರಿ ಖುಷಿ ತೋಜಿಂಡು ನಿಖಲ್ನ ಈ ಒಂಜಿ ತೆಲುಪಿದ ಈ ಒಂಜಿ ವ್ಯವಸ್ಥೆದ ಮಧ್ಯೋಡ ಆ ಸಂದೇಶ ಕೊರಿಯರತ್ತ ಅವು ಭಾರಿ ಅಡ್ಡೆ ಆಣೆ ಸಲ್ಮೇಲು ಬಂದಲೆ ಈ ಒಂಜಿ ಲೇಸೆಡ್ ಸುಮಾರು ಜನತ ಮರ್ಗಿಲ್ದ ಸಹಕಾರ ಉಂಡು ಒಂಜಿ VK ಫರ್ನಿಚರ್ಸ್ ಅಂಚನೆ ಅಪೂರ್ವ ಬಿಲ್ಡರ್ಸ್
ಆಯುರ್ ಸ್ಪರ್ಶ ಆಯುರ್ವೇದ ಆಸ್ಪತ್ರೆ ಗಂಜಿಮಠ ಅಂಚನೆ ವಿಜಯನಾಥ್ ಎಕ್ಸ್ಟೀರಿಯರ್ಸ್ ಅಂಡ್ ಇಂಟೀರಿಯರ್ಸ್ ಎಕ್ಸ್ ಅಂಡ್ ಜಸ್ಟ್ ಜ್ಯೂಸ್ ಮೀ ಕೋಲ್ ಉಷಾ ಜ್ಯುವೆಲರಿ ಸರ್ಪ ಕೋಟ್ಸ್ ಕೊಚಿನ್ ಬೇಕರ್ಸ್ ವಿ ವೆಂಚರ್ಸ್ ಚನ್ಸಿನ್ ಮೆರಿಡಿಯನ್ ಬೇ ರಿಸಾರ್ಟ್ಸ್ ಅಂಡ್ ಸ್ಪಾ ಬಿ ಎ ಪ್ಲೈವುಡ್ ಜನಪ್ರಿಯ ರೈಸ್ ಕಾರ್ಪೊರೇಷನ್ ಮಕ್ಕಳೇ ಮಾತಿರ್ಗಲ ಸೊಲ್ಮೇರ್ ಪನೊಂದು ಅಭಿನ ಮಲ್ದಿನ ಫ್ರೆಂಡ್ಸ್ ಮಂಗಳೂರದ ಈ 4 ಜನ ಕಲಾವಿದರೆಗ್ಲ ಸೊಲ್ಮೇನ ಪನೊಂದು ತೀರ್ಪುಗಾರನೆ 3 ಜನ ತೀರ್ಪುಗಾರರಿಗೆ ಅಂಜನೆ ವಿಶೇಷವನ್ನು ಭಿನ್ನತೆಗೆ ಕುಲ್ದಿನ 2 ಜನಕ್ಕೆ ಅಂಜನೆ ತುಯಿನ ನಿಕಲೆ ಮಾತಿರ್ಗಲ ಸೊಲ್ಮೇನ್ ಪನೊಂದು ಇನಿತ ಇಯೆ ಗೆರ್ದಾಗಪ್ಪ ಸೊಲ್ಮೇನ್ ಮಲತಲಿ ಪಾಲೆ ರೈಟ್ ಪ್ರಿಯಾಜ್ ಓನ್ಲಿ ಮಲತಲಿ ಪಾಲೆ ವಾಟ್ ಎ ಕಾಮಿಡಿ ಬಂದುಲೇತೆ ನಮ್ಮೊಟ್ಟು ಗುಲ್ಲೆರೆ ಕೇಮಾರು ಸಾಂದೀಪನಿ ಸಾಧನಾಶ್ರಮದ ಪರಮ ಪೂಜ್ಯ ಶ್ರೀ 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 ಈಶ ವಿಠಲದಾಸ ಸ್ವಾಮೀಜಿ ಅರ್ನ ಕಾರ ಮೊದಲಿಗೆ ಭಕ್ತಿದು ಸೊಲ್ಮೇಲೆ ದೀಡೊಂದು ದೈದಿದಾರ ವೇದಿಕೆ ಬರಡು ಬಂದಿಕೇನೊಂದಿಲ್ಲ ಅಂಚನೆ ಒಟ್ಟುಗುಲ್ಲೆರು ಇನಿಕಾನಗ ರಾಜಕೀಯದ ಕಲಟ್ಲ ಮಿನ್ಕೊಂದು ಪುನಃ ಅಂಜನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯದ ಎಡ್ಡೆ ಬೇಲೆ ಬೆಂತಿನ ಐತ ಒಟ್ಟು ರಂಗಭೂಮಿ ಒಕ್ಕ ಸಿನಿಮಾ ರಂಗದ ಒಂಜಿ ಮಲ್ಲ ಕಲಾವಿದೆಲ್ಲ ಅಂದು ಉಮ್ಮನಾಥ್ ಕೋಟೆ ಅಂದ್ರೆ ನಮ್ಮೊಟ್ಟುಗುಲೇರು ಬಂದಿಲ್ಲ ಕುಡಂಜಿ ವಿಶೇಷವಾದ ಸಂಗತಿನ ಪನ್ನಡಾತಂದ್ರೆ ಇತ್ತ ಗುರು ಅಣ್ಣೆ ನಮ್ಮೊಟ್ಟುಲೇರು ಅರ್ನ ಒಟ್ಟುಗು ಉಮ್ಮನಾಥ್ ಕೋಟೆ ಅಂದ್ರೆ ಒಂಜಿ ಪೊರ್ತುಡು ಬಹುಶಃ ಸಾರಥ ವರ್ಮುನತ್ತ ಸೊನ್ಪತ್ತ ಮೂಜಿನ ಇಸ್ವೀಡ್ ಬದುಕೊಂಜಿ ಕವಿತೆ ಪನ್ಪಿನ ಸಿನಿಮಾನು ಮಲ್ದೇರು ಐಟೆ ನಾಯಕಿ ಅದು ಗುರುಕಿರಣ್ ಅಭಿನಯ ಮಲ್ದೇರಡ ಖಳನಾಯಕಿ ಅದು ಒಂದುವೆ ಉಮಾನಾಥ್ ಕೋಟೆ ಅಂದ್ರೆ ಅಭಿನಯ ಮಲ್ತಿದ್ದೇರು ಅಪಗಾರನ ಪುದರ್ ಆ ಸಿನಿಮಾಡು ಅಜಯ್ ಬಿರುವಾ ದೈದಿದಾರ್ಲ ವೇದಿಕೆ ಬರಡು ಆಯ್ತಾ ಒಟ್ಟುಗು ರಾಜಗೋಪಾಲ್ ರೈ ಈರ್ಲ ವೇದಿಕೆ ಬರಡು ಆಯ್ತಾ ಒಟ್ಟು ಕುಡಂಜಿ ನಮ್ಮನೆ ಜವನೆ ನಮ್ಮ ಟಿವಿದ ನಿರೂಪಕಿರ್ಲ ಅದು ಉಪ್ಪುನಾರು ಆಯ್ತಾ ಒಟ್ಟು ಇತ್ತ ಕನ್ನಡ ಸಿನಿಮಾಡು ನಾಯಕ ಅದು ಅಭಿನಯ ಮಲ್ತಂದುಲ್ಲೇರು ಕರಾಳಿ ಪನ್ಪಿನ ಸಿನಿಮಾಡು ಆರ್ ಅಭಿನಯ ಮಲ್ತಂದುಲ್ಲೇರು ಸಾಹಿಲ್ ರಾಯ್ ದೈದಿದಾರ್ಲ ವೇದಿಕೆ ಬರಡು ನಂಗೆ ಮಾತಿರಗ್ಲ ಆಶೀರ್ವಾದದ ಎಡ್ಡೆ ನುಡಿ ಕೊರಡು ಪಂದು ಪೂಜ್ಯ ಸ್ವಾಮೀಜಿಡ ಕೇನೊಂದಿಲ್ಲ ಗುರುಭ್ಯೋ ನಮಃ ಮೂಕಾಂಬಿಕಾ ಕೃಪಾ ಲೋಕಾತ್ ಆಕಾಂಕ್ಷಿಕ ಫಲಪ್ರದ ಮುಖಾನ್ ಕೃತಮೇ ಶತ್ರುಂ ಏಕಾಂತಿಕ ಜನಪ್ರಿಯ ಈಗ ಮತ್ತೆ ಖುಷಿಟ್ಟುಲ್ಲಾರೆ ಆಶೀರ್ವಚನ ಮಲ್ಪನ ಪೊರ್ತತ್ತೊಂದು ತೆಲ್ತದು ಗಮ್ಮತ್ತುಡುಲ್ಲಾರೆ ಏನು ಕರಿಸರ್ತಿಲ ಈ ಕಾರ್ಯಕ್ರಮ ಬತ್ತುತ್ತೆ ಏನು ಅದಗಲ ಪಂದುತ್ತೆ ಮನುಷ್ಯ ತೆಲುಪುನ ಕಮ್ಮಿ ಮಂದೇನು ಈ ಮಲ್ಲ ಸಮಸ್ಯೆ ದಾದಪನ್ನ ನಮ್ಮ ತೆಲ್ತೊಂದುಜ್ಜ ನಮ್ಮ ಒರಿ ಮಲ್ಲ ಒರಿ ವ್ಯಕ್ತಿ ಒಂಜಿ ಪಾತಿರನು ಮನ್ಪೇರು 4:1ಗೆ ಒಂಜಿ ಆ ರೇಂಜ್ ನಮ್ಮ 4 ಸತಿ ತೆಲ್ಪೋಡ್ಗೆ ದಿನಕ್ಕೆ 1 ಸತಿ ಬುಲ್ಪೋಡ್ಗೆ ಅಂತ ಬಂದು ಮಾತಾರೆ ಅದಾಗ ನಮ್ಮನ ಹೆಚ್ಚಿನ ಸಮಸ್ಯೆಯಲ್ಲಿ ಪೂರ ಸರಿಯಾಪ ಅಂತ ಬಂದು ಪಾತಿರಪ್ಪನ ಅಂತೇರು ಮಸ್ತ್ ಇಂಕ ಖುಷಿಯನ್ನ ನಿಗುಲ್ ಪೂರ ಎನ್ನದುಪ್ಪಾರು ಸ್ವಾಮೀಜಿ ಬರ್ಪೇರು ಬಣ್ಣ ಯಾನ್ ಒಂಜಿದಾಲ ಒಂಜಿ 2-3 ಗಿಂಟಲು ಇಲ್ಲ ಎಂದರದ ನಿಗುಲು ಅಲ್ಲ ಯಾನ್ ಒಂಜಿ 37 ಕಿಲೋ ಇಪ್ಪುನು ಹೆಚ್ಚಿಗೆದಲ್ಲ ದುನ್ನ ಇಜ್ಜಿ ನಾನು ಕೆಲವು ಕಡೆ ಪೋನಾಗ ಇಂಚೇನೆ ಅಬಸಾಪುಣೆ ಎಂಕ್ ವಿಜಯಣ್ಣ ಮಣ್ಣೊಂಜಿ ಕಡೆ ಕಾರ್ಯಕ್ರಮ ಪೋದುತ್ತೆ ಆಗಲು ಏನನ್ನು ಏರ್ಲ ತೂತುಜೇರು ಸ್ವಾಮಿಲ್ ಬರ್ಪೇರು ಅಂತ ಕಲಸ ಬತ್ತದು ಕುದೊಂದುತ್ತೇರು ಮಾತೇರ್ಲ ಒಂಜಿ 4 ಗಂಟೆ ಪೊರ್ತುಗು ಎನ್ನ ಆಶೀರ್ವಚನ ಉಪನ್ಯಾಸ ಬರುತ್ತೇನೆ ಪೂರಲಕ್ಕೊಂದು ಪೋಯೇರು ಯಾನೇನು ಮೊಗಲಿಗೆ ಏನು ಕಣ್ಣು ಬತ್ತಜಿಂದ ಏನು ಪೋಯಿರು ಅಂದಿನ್ನಿ ಬೊಕ್ಕ ಕೇಂಡೆ ದಯ ಪೋಯಿನಿ ಅವು ಸೊಸೈಟಿಗೆ ಪೇರು ಕೊರ್ಪಿನ ಪೊರ್ತಾನ ಐಕ್ ಪೋಯಿನಿ ಅಂಡೆ ಅಂಚ ಜನಕ್ಕಲು ಏನಿಲ್ಲಪ್ಪಡು ನಮ್ಮ ಆಸ್ಯ ಏನು ಕರಿಸೆತ್ಲ ಪಂತೆ ಅವು ನಮ್ಮ ಜೀವನೊಡುಪ್ಪಡು ಬೊಕ್ಕೊರಿಯನ ಜೀವನದ ಆಸೆ ಅವರ ಬಲ್ಲಿ ಏನು ಇನಿ ಆಸೆ ಪಂಡಿನ ಅವು ತೊಂದರೆ ಅವರ ಬಲ್ಲಿ ನಮ್ಮ ಆಸೆ ಮಲ್ಪುಣದ ಬೋಡಾಯಿನಾಥ ವ್ಯವಸ್ಥೆಯಲ್ಲ ಏನು ಮೊಗಳ್ಳಲ ಮಲ್ಪಾನಗಲ ಏನು ಪನ್ಪಿನಿ ಪೊಕ್ಕಡೆ ಒಂಜಿ ಆತು ಬೊರ್ಚಾಂದಿನ ಆಸೆಯನ್ನು ಮನ್ಪೋಡ್ಚಿ ಒಂಜಿ ವ್ಯಾಲ್ಯೂಡ್ ಸಮಾಜೋಗು ಒಂಜಿ ಎಡ್ಡೆ ಸಂದೇಶ ಕೊರ್ಪಿನ ಒಂಜಿ ಆಸೆಯನ್ನು ಮನ್ಪ್ಲೆ ಅಂತ ಪಂಡದು ಕಡೆತ ಒಂದು ಜೋಕ್ ಪನ್ಪೆ ಎನ್ಕಲ್ಲ ಡಾಕ್ಟ್ರುಲ್ಲೇರು ಇದು ಮಸ್ತ್ ಮೋಕೆದ ಡಾಕ್ಟ್ರ್ ಬಹುಶಃ ಡಾಕ್ಟ್ರ್ನಗಳು ಈತೊಂಜಿ ಎಡ್ಡೆ ತೆಲ್ಪವನ ಬೇಲೆ ಏರ್ಲ ಮಂದುಜೇರು ಅಂಚೆ ಇರೆಗೊಂಜಿ ಮಸ್ತ್ ಖುಷಿತ ವಿಷಯ ಇನಿ ಕೋಡೆಯನ್ನು ಟಿ ವಿ ಇಡ್ತು ನಕಲಿ ಡಾಕ್ಟ್ರ್ನಗಳು ಬರೋಂದುಲ್ಲೇರು ನಿರೆಗ್ಲ ಗೊತ್ತುಂಡು ಐತ ಬಗ್ಗೆ ಹೋರಾಟ ಪುರ ಮನ್ಪಾರು ಇನಿ ನಕಲಿ ಡಾಕ್ಟ್ರ್ನಗಲ ಹಾವಳಿ ಅಪ್ಪನ ಎಡ್ಡೆ ಡಾಕ್ಟ್ರ್ನಗಲೇ ಪುರ ಭಾರಿ ಸಂತೋಷ ದಾಲ ತೊಂದರೆ ಜಗಲೆ ಅಭಿನಂದನೆ ಆಯ್ತ ಮಧ್ಯೋಡು ನಕಲಿ ಡಾಕ್ಟ್ರ್ನಗಳು ಇಲ್ಲೇರು ಇನಿ ನಮ್ಮ ಒಂಜಿ ಏನ ಒಂಜಿ ಸಕ್ಸಸ್ಫುಲ್ ಬಿಸ್ನೆಸ್ ಮ್ಯಾನ್ ಆವರೆ ಏನು ಪನ್ಪಿನಿ ಎನ್ನ ಒಂಜಿ ಆಲೋಚನೆ ಫಸ್ಟ್ ರಾ ಮೆಟೀರಿಯಲ್ ಏನ ಪನ್ನಾಗ ಒಂಜಿ ಎಜುಕೇಷನ್ ಬೊಕ್ಕ ಒಂಜಿ ಆರೋಗ್ಯ ಈ ಆರೋಗ್ಯ ಬೊಕ್ಕ ಒಂಜಿ ವಿದ್ಯೆ ಪನ್ಪಿನ ವ್ಯಾಪಾರದ ವಸ್ತಾತು ನೀನು ನಮ್ಮ ವಿದ್ಯೆಡ್ಲಂಚೆನೆ ಒಂಜಿ ಆತ ಡೊನೇಷನ್ಸ್ಗೆ ತೊನ್ನು ಪಾಪದಗಲೆಗೆ ಎಜುಕೇಷನ್ ತಿಕ್ಕರೆಜ್ಜಿ ಬೊಕ್ಕ ಆರೋಗ್ಯ ಲಂಚೆನೆ ನಂಗೆ ಬಡವೆರೆಗೆ ಮಸ್ತ್ ದೂರ ಆತನ ಡಾಕ್ಟ್ರ್ನಗಳು ಕೆಲವು ಹಾಸ್ಪಿಟಲ್ಸ್ನಾಗಲು ಅವೇನು ಕಮರ್ಷಿಯಲ್ ಆದ ವ್ಯಾಪಾರ ಆಗಿರ್ತದೆ ಐಕೆ ಒಂಜಿ 2 ಜೋಕ್ ಪಂದು ಉಂತಾವೆ ದಲ್ಲ ಏರಿಯಾಗಲ ಬೇಜಾರಪ್ಪಿನತ್ತು ಎಡ್ಡೆ ಡಾಕ್ಟ್ರ್ನಗಳಿಗೆ ಸಂತೋಷ ಅಭಿನಂದನೆ ಕೆಲವು ಸರ್ಟಿಫಿಕೇಟ್ ದಾಂತಿನ ನಕಲಿ ಡಾಕ್ಟ್ರ್ನಗಳು ಒರಿ ಡಾಕ್ಟ್ರ್ನ ಕೈ ತಲುಪೋಯಿಗೆ ಆ ಡಾಕ್ಟ್ರ
ಈರು ಒಂಜಿ ಎಡ್ಡೆ ಡಾಕ್ಟರ್ ದಯಪ ನಾನು ಕರಿಸತ್ತಿಲ್ಲ ಪಂತೇನು ಪ್ರತಿ ಡಾಕ್ಟರ್ನಗಳ್ದಲ್ಲ ಪ್ರತಿ ಒರಿ ವ್ಯಕ್ತಿಲ ಹಾರ್ಟ್ ಸ್ಪೆಷಲಿಸ್ಟ್ ಆವಯೇ ಆಂಡ ಪ್ರತಿ ಒಂಜಿ ಡಾಕ್ಟರ್ನಗಳ್ಲ ಒಂಜಿ ಸ್ಪೆಷಲ್ ಹಾರ್ಟ್ ಬೋರ್ಡು ಒಂದು ಪಂಡದೆ ಏನು ಪಂತೆ ಅಂಚ ಇನಿ ಅಂಚಿತ್ತಿನ ಬೋರ್ಡು ಪನ್ಪಿನ ಕೊಂಜಿ ಪನ್ಪಿನಿ ಒರಿ ಡಾಕ್ಟರ್ನ ಕೈ ತಲುಪೋಯಿಗೆ ಡಾಕ್ಟರ್ನ ಕೈ ತಲುಪೋನಾಗ ಒಂಜಿ 50 ರೂಪಾಯಿ ಚಾರ್ಜ್ ಮಲ್ತೆಗೆ ಆರು ಕೆಂಡರಿಗೆ ರೋಗಿ ಈ 50 ರೂಪಾಯಿದೆ ಅದೇ ತೊನ್ನಿ ಇದು ಮಾಡೋದು ಆರು ದುಂಬದ ಡಾಕ್ಟ್ರು ಒಂಜಿ ಕಡೆ ತಲುಪೋತೆ 500ಗೆ ತೊಂದೇರು ಬೊಕ್ಕೊಂಜಿ ಡಾಕ್ಟ್ರನ ಕೈ ತಲುಪೋತೆ 1,000 ರೂಪಾಯಿಗೆ ತೊಂದೇರು ಬನ್ನಾಗ ಬಂಡೆಗೆ ಇರು ಸುರು ಬನ್ನೆ ಡಾಕ್ಟ್ರು 1,000ಗೆ ತೊಂದಿನ ಆರು MD ಅಂಚಾರು 1,000ಗೆ ತೊಂದೇರು ಬಂಡೇರಿಗೆ ರಡ್ನೆ ಡಾಕ್ಟರ್ ದಾರ MBBS ಅಂಚ 500ಗೆ ತೊಂದೇರು ಯಾನ್ SLC ಅಂಚ 50 ರೂಪಾಯಿಗೆ ತೊಂದಿ ಬಂಡೆಗೆ ಹಾಗೆ ಸರ್ಟಿಫಿಕೇಟ್ ದಿಕ್ಕಿದ್ದು ಅಂಚಿತ್ತಿನ ಒಂಜಿ ಸ್ಥಿತಿ ನಮ್ಮ ಇನ್ನು ಏತೋ ಟ್ರೀಟ್ಮೆಂಟ್ ಕೊರೊಂದುಲ್ಲೇರಿ ಏತೋ ಕಡೆಟೆ ಅಂತ ತೂತೆ ಅದಕ್ಕೆ ತಮಾಷೆಗೆ ಒಂಜಿ ಕಡೆಟ್ಟು ಒರಿ ಡಾಕ್ಟ್ರ್ ತೇರಿಗೆ ಆರು ಮಲ್ಲ ನರ್ಸಿಂಗ್ ಹೋಮ್ ನಡಪೋನು ತೇರಿಗೆ ನರ್ಸಿಂಗ್ ಹೋಮ್ ನಡಪೋನಾಗ ಒಂದೊಂಜಿ ವೇದಿಕೆ ಡೈನ ಘಟನೆ ಆರು ಆ ಡಾಕ್ಟ್ರೇನು ಚೀಫ್ ಗೆಸ್ಟ್ ಮಂತೇರಿಗೆ MC ಮಲ್ಪನಾರು ಗಲ್ಗೆ ಗೊರ ಪನೊಂತೇರಿಗೆ ಮೇರೇನ ಜೀವ ಹೊರ್ತೇರು ಮೇರೇನ ಜೀವ ಹೊರ್ತೇರು ಮೇರೆ ನಾನು ಬದುಕಾಯಿರು ಪನೊಂತೇರಿಗೆ ಬರಿಟ್ಟು ಕೇಂಡರಿಗೆ ಅರ್ಧ ಎಂಚಾರು ಬದುಕಾಯಿ ನಿಂದು ಆತನ ಮೇರ್ನೊಂಜಿ ಮಲ್ಲ ನರ್ಸಿಂಗ್ ಹೋಮ್ ಉಂಡು ಆ ನರ್ಸಿಂಗ್ ಹೋಮ್ ಮಸ್ತ್ ಜನಕ್ಕೆ ಆಪ್ರೇಷನ್ ಮಲ್ಪರೆತ್ತಂಡು ಎನ್ನೆಲ್ಲ ಆಪ್ರೇಷನ್ಗಂತ ಪತ್ತೊಂದು ಪೋತ ಆತನಾಗ ತತ್ತದು ಎನ್ನ ದೋಸ್ತಿಗೆ ಮಲ್ತೇರ ಆಪ್ರೇಷನ್ ಸಾಹಿತ್ಯ ಏನ್ ಬದುಕಿ ಬಂಡೇರಿಗೆ ಆ ಸ್ಥಿತಿ ಇಟ್ಟಿನಿಲ್ಲ ಒಂಜಿ ಬಾಲೆಗೆ ಒಂಜಿ ಅರ್ಜೆಗೆ ಹಾರ್ಟ್ ಅಟ್ಯಾಕ್ ಆನಾಗ ಅಡ್ಮಿಟ್ ಮಂತೇರು ಡಾಕ್ಟರ್ ಬತ್ತು ಬಂಡೇರಿಗೆ 4 ಲಕ್ಷ ರೂಪಾಯಿ ಖರ್ಚು ಹಾಕೊಂಡು ನೀಕು ಆಪ್ರೇಷನ್ ಆಜಿನ ಸೈಪಾಯಿ ಬದುಕುನ ತಾದಿಯ ಇಜ್ಜಿ ನಿಕ್ಕು ಬಂಡೇರಿಗೆ ಆತನಾಗ ಮೆಲ್ಲ ನರ್ಸರ ಕೆಂಡೆಗೆ ಅಂದೆ ಹಿಂಗೆ ಬದುಕುನ ತಾದಿಯೇ ಇಜ್ಜಿ ಬಂಡೇರು ಓವಾಂಡಲೆ ಹಿಂಗೆ ಬದುಕುನ ತಾದಿ ತೋಜಾವನ ಅಂದ ಕೆಂಡೆಗೆ ಆತನ ಮಲ್ಪಂಡಲೆ ನೀನು ಒಂಜಿ ತಾದಿ ಉಂಡು ತೋಜಪಾವೆ ಮಲ್ಪ ಅಂದ ಮೆಲ್ಲ ಲೆತ್ತೊಂಬತ್ತಲ್ಗೆ ತುಲ ಈ ಕಂಡಿ ಲೈಫು ಬದುಕು ಇಜ್ಜಿ ನಂದನ ಸೈಪ ಈ ಬಂಡೇರಿಗೆ ಅಂಚಿತ್ತಿನ ಸ್ಥಿತಿ ಇಟ್ಟಿನಿ ನಮ್ಮ ಇನಿ ವ್ಯಾಪಾರೀಕರಣದ ಆಸ್ಪತ್ರೆಯಲ್ಲಿ ಪೂರ ಆ ಒಂದು ಲಂಚ ಅವರ ಬಲ್ಲಿ ನಮ್ಮ ಆರೋಗ್ಯ ಬೊಕ್ಕ ವಿದ್ಯೆ ಜನಕ್ಲೆಗೆ ಮಾತೆರೆಗೆಲ್ಲ ತಿಕ್ಕಾಡು ಪಂಡದು ಈ ಒಂಜಿ ಶೋ ಇಂಚಿನ ಉಂಡ ಒಂದು ಅನಾಥೆ ಎಡ್ಡಾವಡು ಮುಂದುವರಿಯಾಡು ವಿಜಯಣ್ಣೆ ಮಸ್ತ್ ಎಡ್ಡೆ ಕೆಲಸನ್ ಮಂತೊಂದಿಲ್ಲೇರು ಏನು ಏಪಲ ಪನೊಂದುಪ್ಪೆ ಒರಿಯನ್ ತೆಲ್ಪಾವನಂಚಿತ್ತಿ ನಾವು ಸಂತೋಷಂ ಜನಪ್ರಾಜ್ಞೆ ತದೇವ ಈಶ್ವರ ಪೂಜೆನ ಬಂದೊಂದು ಈಶ್ವರ ಪೂಜೆನೆ ಒಂಜಿ ದೇವರನ ಪೂಜೆ ಒರಿಯನ್ ತೆಲ್ಪಾವನ ಪಂಡದು ಈ ಕಾರ್ಯಕ್ರಮನ ನಾತು ಎಡ್ಡಾವಡನ್ನು ಪಂಡದು ನಮ್ಮ ಗುರುಕಿರಣ್ಲ ಒಳ್ಳೇರು ಅರೆಗಳ ಎಡ್ಡಾವಡು ಅರ್ಲ ನಮ್ಮ ಒಂಜಿ ಕರ್ನಾಟಕದ ಒಂಜಿ ತುಳುನಾಡದ ಒಂಜಿ ಮಲ್ಲ ಮುತ್ತು ನಮ್ಮ ತುಳುತ ಒಂಜಿ ಪೊರ್ಲುನು ತುಳುತ ಒಂಜಿ ಪುದರ್ನು ಎತ್ತರದ ಜಾಗಗೆ ಕೊನತಾರೆ ಈಗ ನಮ್ಮ ತುಳುನಾಡದ ಪುದರ್ ಕಂಪು ಕುಡಿಗಡೆ ಪಾಡು ಪಣದೆ ನಮ್ಮನ ಮೂಕಾಂಬಿಕೆಡೆ ಪ್ರಾರ್ಥನೆ ಮಂತದ್ದು ಈ ಕಾರ್ಯಕ್ರಮ ಎಡ್ಡಾವಡನ್ನು ಪಣದೆ ಎನ್ನ ಒಂಜಿ ಶಾಶ್ವರಚನ ಕೃಷ್ಣಾತ್ಮ ಭಕ್ತಿದ ಸೋಲ್ಮೇಲು ಸ್ವಾಮೀಜಿ ಮೇರೆಗೆ ವಿಜಯನಾಥ್ ವಿಠಲ್ ಚಿಟ್ರಂಜನಾರ್ನ ಮಗೆ ಮಾನವ್ ಭಕ್ತಿದ ಮಾನಾದಿಗೆ ಮಲ್ಪಡ ಬಂದಿಕೆ ಅನ್ನೋದಿಲ್ಲ ಮಾನವ್ ಶಾಲೆ ಪದ್ಧತಿದೆ ತುಳಸಿದ ಮಾಲೆ ಪಾಡ್ದು ಪಲ ಪುರ್ಪ ಪರಂದು ಕೊಡ್ದು ಭಕ್ತಿ ಹಿಡಿಯೋದು ಕೊನೊಂದುಲ್ಲೇರಿ ಸೋಲ್ಮೇಲು ಸ್ವಾಮೀಜಿ ಒಮನತ್ ಕೋಟ್ಯಾಂಡ್ರೆ ರಡ್ಡು ಪಾತ್ರ ಎಡ್ಡೆಪ್ಪದ ರಡ್ಡು ನೋಡಿ ಬಲೆ ತೆಲಿಪಾಲೆ ಮೂಲಿಯರ್ ಬತ್ತನಲ್ಲ ತೆಲಿಪೊಡ ಪನ್ಪುನ ದೃಷ್ಟಿಡು ವಿಜಯನ್ನೇ ಶಿವಚರಣ್ರೆ ಮಾತಾ ಸೇರೊಂದು ಬಾರಿ ಶೋಕದ ಕಾರ್ಯಕ್ರಮ ಕೆಲವು ವರ್ಷೋಡು ಮಲ್ತೊಂದು ಬೈದೇರು ವಿಜಯನ್ನೇ ಸುರುತ್ತ ಸರ್ತಿ ಬಲೆ ತೆಲಿಪಾಲೆ ಎಂದು ಮಲ್ಪನಾಗ ಯಾನು ಆಲೋಚನೆ ಮಲ್ತೊಂದಿದ್ದೆ ವಿಜಯನ್ನೇ ದಾದ ಮಲ್ತೊಂದುಲ್ಲೇರೆಂದು ಅಂಡ ಇತ್ತೆ ಗೊತ್ತಾಂಡು ವಿಜಯನ್ನೇ ಮಲ್ತಿನ ಬೇಲೆ ನೀನು ಕರ್ನಾಟಕದ ಮೂಲೆ ಮೂಲೆಡು ಕನ್ನಡೋಡು ಮಲ್ತೊಂದುಲ್ಲೇರು ಇನಿ ಎಂಜಿನ ಕಿಲಾಡಿಗಳು ಪ್ರಜಾಭಾರತ ಬೇತೆ ಬೇತೆ ರೀತಿದೆ ಆಯ್ತಾ ನಿಜವಾದ ಎಂಜಿನಗೆ ಅಂದಾಗ ನಮ್ಮ ಆಯ್ತಾ ಫೌಂಡರ್ ಏರ್ಗೆಂಡ ಮೂಲ ಏರ್ಗೆಂಡ ಇನಿ ಭೂತನಾಥೇಶ್ವರದ ನಮ್ಮ ಬಲೆ ತೆಲಿಪಲೆ ನೀಡಿ ಕರ್ನಾಟಕ ಹೋಗೊಂದು ಮಾದರಿ ಆತಂದ್ರೆ ಇನಿ ಮೂಲ ಏರೇರು ಪ್ರತಿಭೆರು ಪೂರ ಮಿತ್ತು ಬೈದೇರ ವಿಜಯನ ಈ ಒಂಜಿ ರಂಗ ಸ್ಟೇಜ್ ಇಡು ಇನಿ ಕರ್ನಾಟಕದ ಬೇತೆ ಬೇತೆ ಸ್ಟುಡಿಯೋಡು ಬೇತೆ ಬೇತೆ ಸ್ಟೇಜ್ ಇಡು ಮಲಮಲ್ಲ ಸ್ಟೇಜ್ ಇಡು ಇನಿ ಮಂಜುರಾಯಿ ಪೆರೆಯವು ನಮ್ಮ ಸಂದೀಪ್ ಶೆಟ್ಟರ್ ನಕ್ಲ ಟೀಮು ಪ್ರಸನ್ನ ನಕ್ಲ ಟೀಮು ಪೆರೆಯವು ಬೇತೆ ಬೇತೆ ಟೀಮುಲು ಇನಿ ಮೂಲಿ ಏರ್ ಮತ ಈ ಒಂಜಿ ವೇದಿಕೆಗೆ ಬೈದೇರೆ ಅಕ್ಲು ಮಾತೆ ಇನಿ ಮಲ್ಲ ವೇದಿಕೆಗೆ ಬೈದೇರೆ ನಿಜವಾದ್ಲ ಏತೋ ಬಡ ಕಲಾವಿದೇರು ಅಕಲ್ಡ ತಾಕತ್ತು ಉಂಡು ಅಕಲ್ಡ ಎಡ್ಡೆ ಟ್ಯಾಲೆಂಟ್ ಉಂಡು ಅಂಚಿನ ಟ್ಯಾಲೆಂಟನ್ನು ತೋಜಿಪವನಂಚಿನ ಬೇಲೆ ಬಲೆ ತೆಲಿಪಲೆ ಮುಖಾಂತರ ಆತ ನೀನು ಅಕಲು ಮಲಮಲ್ಲ ಕಲಾವಿದೇರು ಅದು ಇನಿ ಚೋಟು ಬೆದ್ರ ಚೋಟು ಪೆರೆಯವು ಇನಿ ಸಂದೀಪ್ ಶೆಟ್ಟರ್ ಉಪ್ಪು ಪ್ರಸನ್ನ ಉಪ್ಪಾರ್ನ ಟೀಮ್ ಉಪ್ಪು ಇನಿ ಮಂಜುರಾಯಿ ನಕ್ಲು ಪೆರೆಯವು
ದೀಪಕ್ ರೈನ ಕುಲುಪೆರೆ ಮಾತ ಎತೋ ಕಲಾವಿದರಿಗೆ ಒಂಜಿ ಮಿತ್ತು ಬರ್ಪನಂಚಿನ ಅಕ್ಕಲ ಪ್ರತಿಭೆನ ತೊಜಿಪವನಂಚಿನ ಅವಕಾಶ ಕಮ್ಮಿ ಪುನಕ ಬಹುಶಃ ಭೂತನಾಥೇಶ್ವರದ ಈ ಒಂಜಿ ದೇವರನ ಅನುಗ್ರಹಡು ನಮ್ಮ ವಿಜಯ ವಿಠಲನಾಥ್ ಶೆಟ್ಟರಿಗೆ ದೇವರದೊಂಜಿ ಅಭಯ ಕೊರಿಯರು ಇನಿ ಕಲಾವಿದರಿನ ಅಕಲಪ್ತಿನ ಪ್ರತಿಭೆನ ತೊಜಿಪವಡು ಬಣ್ಣದು ಬಹುಶಃ ಮಲಮಲ್ಲ ಕಲಾವಿದರಾದೀನಿ ಈ ವೇದಿಕೆ ಹಿಡಿದು ಮಿತ್ತು ಬಾತದೀನಿ ರಾಜ್ಯ ಮಟ್ಟೋಡು ಬುಧರ್ಮಲ್ ತಂದಲೇನೆ ಬಹುಶಃ ನಮ್ಮ ಕರ್ನಾಟಕದ ಸೂಪರ್ ಸ್ಟಾರ್ ಮ್ಯೂಸಿಕ್ ಡೈರೆಕ್ಟರ್ ಗುರುಕಿರಣ್ ರೇನ ಸಹೋದರಿ ಅಂಜನೆ ಗುರುಕಿರಣ್ ರೇ ಒಟ್ಟಿಗೆ ಎತ್ತಿದವಿನಿ ಈ ಒಂದು ಕಾರ್ಯಕ್ರಮ ಪೈ ವರ್ಷ ಎಲ್ಲ ಬೈದಿರು ಪೈ ವರ್ಷ ಎಲ್ಲ ಮಲ್ಪ ಒಂಚೂರು ಬತ್ತದ ಕುಲುದೆ ವಿಜಯನ ಈರು ಮಲ್ತಿನ ಕೆಲಸ ಬಾರಿ ಎಡ್ಡೆ ಮಸ್ತ್ ಪ್ರತಿಭೆಲೆಗೆ ಅವಕಾಶ ಮಲ್ತು ಕೊಡ್ತಾರೆ ಇನ್ನು ಪ್ರತಿಭೆಲು ಈರು ತುಚ್ಚಿಪಾಯಿ ನಂಚಿನ ಈರ್ಪಾಡು ನಂಚಿನ ಎಂಚಿನ ಮುಲ್ಪ ಒಂಜಿ ಬೀಜ ಪಾಡ್ತಾರೆ ಇನ್ನು ಅವು ಕೊಡ್ತಿದ್ದು ತೆಗುಲೊಂದು ರಾಜ್ಯ ರಾಷ್ಟ್ರ ಮಟ್ಟೋಡು ಬೆಳಗಾಡು ಮನಪನ ಆಶಯದೊಟ್ಟು ಈ ಕಾರ್ಯಕ್ರಮಕ್ಕೆ ನಿಕ್ಲಿಗೆ ಮಾತಿರಕ್ಲೆಡ್ಡೆ ಹೊಡೆದು ಏನಪ್ಪ ಅಂದು ಎನ್ನ ಪಾತ್ರೆ ನಮಸ್ಕಾರ ಮೇಲೂ ಓಮನದ ಕೋಟೆನ್ರೆಗ್ಲ ವಿಜಯಣ್ಣ ಸಾಲು ಪಾಡ್ದು ಮನದಿಗೆ ಮಲ್ತಂದಲ್ಲ ರಂಚನೆ ಪುರ್ಪದ ಗೊಂಚಿಲ್ ಕೊಡ್ದು ನೆಂಪದ ಕಣಿಕೆ ದೊಟ್ಟಿಗೆ ಎದುಕೊಂಡಲೇ ರಾಜಣ್ಣ ಬಹುಶಃ ಒಂಜಿ ಎಡ್ಡೆಪ್ಪದ ಸಾಲು ಬಲೆ ತೆಲಿಪೊಲೆ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿ ಊರಿಲ ತೂವೊಂದುಲ್ಲೇರು ನಂಗೆ ಗೊತ್ತುಂಡು ಆ ನಮ್ಮ ಕುಡ್ಲಾಡ ಬತ್ತೆ ಕೂಡಲೇ ಐ ಕಾತು ಕುಲ್ವೇರು ನಮ್ಮ ಟಿವಿಡು ಶಿವಶರನ್ ಅಂಚನೆ ಗುರುವನ್ನೇ ಎಂಕಲ್ನ ವಿಜಯನ್ನಗೆ ಬೆರಿಸಾಯ ಅದು ನಮ್ಮ ಮಾತ ಆಲೋಚನೆ ಮಲ್ಪೋಡು ನಿಜವಾದ ನೆಕ್ಕೊಂಜಿ ವಿಜಯನ್ನೇ ಏತ್ ಕಷ್ಟ ಬತ್ತುಪ್ಪೇರಿಂದು ಆತು ಸುಲಭಜ್ಜಿಂದು ಒಂಜಿ ಬಲೆ ತೆಲಿಪಲೆಂದು ಒಂಜಿ ರಡ್ಡು ಒಡ್ಸೋಡು ಸಾಧಾರಣ ಈ ನಮನೆದ ಒಂಜಿ ಶೋ ಮಲ್ಪಡು ನಾಂಡ ನೆತ್ತ ಪಿರ ವಾರು ಏತ್ ಪೊರ್ಮುದುಪ್ಪೇರಿಂದು ಅವು ಆರೆಗೆ ಗೊತ್ತು ಆಂಡಲ್ಲ ಆರು ಇತ್ತೆಲ್ಲ ತಿಳ್ತೊಂದುಲ್ಲೇರು ತೆಲಿಪವನು ಮಾತ್ರ ಆರ್ಲ ತೆಲಿಪೊಂದು ತೆಲ್ತೊಂದುಲ್ಲೇರು ಯಾನ್ ಎಕ್ಕಡ್ದಿಂಚ ಯಾನ್ ಮಧ್ಯಾಹ್ನ ಬೈದಿನ ಎತ್ತುವೊಂದುಲ್ಲೆ ಆರು ಅವಳು ಸರಿ ಕುಲ್ಲೊಂದುಜ್ಜೇರು ಪ್ರತಿ ಒರಿ ಬೈದಿನ ಎಡ ಪಾತೆರೊಂದು ಅವು ಕೆಲಸ ಮಲ್ತೊಂದು ಕೆಲಸ ಮಲ್ತೊಂದು ಅವಳು ಅಕ್ಲೆಗೆ ಬೈದಿನ ಅತಿಥಿ ಸತ್ಕಾರ ಮಲ್ತಾರ ಪೂರ ತೂವೊಂದು ನಿಜವಾದ ನಮ್ಮ ಬಾರಿ ಮೆಚ್ಚೋಡಾಯಿನ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಇಂಚಿನ ಜನಕುಲ್ಬೋಡು ನಮ್ಮ ಹೆಮ್ಮೆದ ಒಂಜಿ ದಕ್ಷಿಣ ಕನ್ನಡದ ಪುತ್ರಪನಲ್ಲಿ ಮಾತೆರೆಗಳ ಒಂಜಿ ಪೆರ್ಮೆದ ಒಂಜಿ ಜನ ಪಾಪ ಆರು ಈ ಊರುಡು ಇಜ್ಜೇರು ಈ ಊರದ ಮೋಕೆ ಆರು ಬಿದ ಈ ಊರುಡು ಇತ್ತನಲ್ಲ ನೆಕ್ಕು ಬೋಡದು ಪುರ್ಸೋತ್ ಮಲ್ತೊಂದು ಬರೋದಿಲ್ಲೇರು ಎಂಕ್ಲೂರ ಬ್ಯಾರಿನ್ಗೆ ಪೋನಾಗ ಯಾನ್ಲಾರ್ಲ ಒಟ್ಟಿಗೆ ಪೋದಿತ್ತ ಅವಲ್ಲ ಪಂಡ ನಮ್ಮ ತುಳುನಾಡದ ಖಾಲಿ ಒಂದು ಮಾತ್ರ ಅದು ತುಳುನಾಡದ ಮಾತ್ರ ಗೊಬ್ಬುಲೆಲ್ಲ ತೋಜಾದನಾರು ವಿಜಯನ್ನೇ ದುಂಬಿತ್ತಿಂದು ನಮ್ಮ ಕೇನೊಂದಿತ್ತ ನಮ್ಮ ಜೋಕ್ಲೆ ಗೊತ್ತಿದ್ದಾನೆ ನಮ್ಮ ಜೋಕ್ಲೆ ತೂಪಾಯರು ಭಾರಿ ಕಷ್ಟ ಬರ್ತದೆ ಖರ್ಚು ಮಲ್ತದೆ ಆಯ್ಕೆ ಬೋಡೋದು ಎತ್ತು ಜವನೇ ರಾರನೊಟ್ಟಿಗೆ ಎತ್ತು ಜನ ಉಲ್ಲಾಸೋಡಿ ಕೆಲಸ ಬಂದುಲ್ಲೇರು ಅಕ್ಕಲ್ಲ ಪ್ರತಿ ಊರಿಲ್ಲ ತಿಳ್ತಂದುಲ್ಲೇರು ಆಯ್ನ ಪಿರೌಡು ಮೇರ ಶಕ್ತಿ ನಿಜವಾದಲ್ಲ ಮೇರ ಶಕ್ತಿನ ಮೆಚ್ಚೋಡು ಆಯ್ನ ಎಂಗ್ಲಿ ಏಪಲ ಪನ್ಪಿನಿ ಅಂಚಿತ್ತಿನ ಒಂಜಿ ಜನಕುಲು ಬೋಡು ಎಡ್ಡೆ ಕೆಲಸ ಬಂದುಲ್ಲೇರು ವಿಜಯಣ್ಣ ಶಾಸ್ತಾವು ದೇವರಿ ಈರೆಗೆ ಉತ್ತರವತ್ತ ಅಭಿವೃದ್ಧಿ ಮಲ್ಪಡು ನನಾತ ಶಕ್ತಿ ಕೊರಡು ಈ ನೊಟ್ಟಿಗೊಪ್ಪುನ ಮಾತ ಶಿವನ್ನೆಲಂಚನೆ ಅತಂಡ ಗುರುವನ್ನೆಲ್ಲ ಏತ್ ಯಾರಿಗೆ ಬಿಸಿ ಇತ್ತನೆಲ್ಲ ಮೇರ್ಲೆತ್ತನ ಬರೋದಿಲ್ಲೇರು ದಯಪಂಡ ಅವು ವಿಜಯಣ್ಣನ ಒಂದು ಅಂಚಿತ್ತಿನ ಸಂಘಟನಾ ಚಾತುರ್ಯ ನಮ್ಮ ಮಾತೆರಲ್ಲ ಯಾರಿಗೆ ಬೆರಿಸಾಯ ನಂಗೆ ತೀರ್ನೇನು ಮಲ್ಪುಗ ಬಣ್ಣದ್ದು ಆರ್ನ ಎಡ್ಡ ಗೆಲ್ಲೆಸಗು ಎಂಗ್ಲ ಸಾಬಸ್ಕೇರ್ ಜೈ ಹಿಂದ್ ಜೈ ತುಳುನಾಡು ರಾಜಣ್ಣಗ್ಲ ವಿಜಯಣ್ಣೆ ಸಾಲದ ಮಾನದಿಗೆ ಮಲ್ತೊಂದುಲ್ಲೇರು ಸಾಹಿಲ್ ಚುಟುಕುಡು ಒಂಜಿ ಈರ್ನ ಎಡ್ಡೆ ಬದು ನೋಡಿ ಮಾತೆರ್ಗ್ಲ ಸೊಲ್ಮೇಲೆ ಸುರುಕಾದ ಸ್ವಾಮೀಜಿನ ಪಾದ ಗಡ್ಡ ಬುರೊಂದು ಮಲ್ಲ ವೇದಿಕೆಡ ಮಾತ ಗಣ್ಯಾತಿ ಗಣ್ಯರ್ನ ಎದುರು ಯಾನ್ ಪಾತೆರ್ನು ಬಲ್ಲಿ ಆಂಡಲ ಈ ಒಂಜಿ ಮಲ್ಲ ವೇದಿಕೆಡನಲ್ಲಿ ಎದ್ದಾರು ಬೈದಿನ ಮಾತೆರ್ಗ್ಲ ಕುಡೋರನ್ನ ಸೊಲ್ಮೇಲ್ ಸಂದ ಒಂದು ಲೇದಿನೇಕ್ಲ ಸೊಲ್ಮೇಲ್ ಸಂದ ಒಂದುಲೆ ವಿಜಯನ ಬಗ್ಗೆ ಮಾತೆರ್ಲ ಪಂಡೇರನ್ನ ಪುದರಡು ಉಂಡು ವಿಜಯ ಅಂದು ಪಂಡದು ಐಟ್ ಬಗ್ಗೆ ಒವೇ ವಿಷಯ ಕೈ ಪಾಂಡಲ ಅವು ಬಂಗಾರ ಐಟ್ ಕೇಂದ್ರಜ್ಜಿ ಆಂಡ ಮುಲ್ತ ಜನಕ್ಲೆಗ್ ಆರೋಗ್ಯ ದಾನ ಮಲ್ದೇರು ತೆಲಿಕೆದ ದಾನ ಮಲ್ದೇರು ಐ ತೊಟ್ಟುಗು ಬೇತೆ ಬೇತೆ ವಿಷಯಗಳನ್ನು ಕಟ್ಟೊಂದು ಐಟ್ ಸಂಪೂರ್ಣವಾಯಿನಂಚಿನ ಸಹಕಾರನಾರು ಕೊರ್ಪೇರು ಸಾಮಾನ್ಯವಾದ ಏರೇ ಒರಿಯ ಕಲಾವಿದೆ ಜೀವನದ ಉನ್ನತ ಮಟ್ಟಕ್ಕೆ ಪೋಣಾಗ ದೇವೇರು ಕೊಡ್ತಿನ ರೆಡ್ ಕೈಟ್ ಕಾರ್ ವೈಪ್ ನಕಲ್ ಜಾಸ್ತಿಗೆ ಆಂಡ್ ಬಹುಶಃ ನಮ್ಮ ತುಳುನಾಡದ ತುಳುವೇರ ಅವಾರ್ಡ್ ವಿಜಯನಕಲ್ ಅವಾರ್ಡ್ ಅವೇ ರಡ್ಡ್ ಕೈಟ್ ಬೆರಿ ಬೊಟ್ಟದ ಪ್ರೋತ್ಸಾಹ ಮನ್ಪೇರು ಅವೇ ರಡ್ಡ್ ಕೈಟ್ ಆಶೀರ್ವಾದ ಕೊರ್ಪೇರು ಅವೇ ರಡ್ಡ್ ಕೈಟ್ ಆಯ್ನ ಕಾರ್ಯಕ್ರಮ ಎಡ್ಡೆ ಮಲ್ತಿಂಡ ತಾಟಿ ಕೊರ್ಪೇರು ಪಂದ್ರೆ ಯಾನ್ ಪೆರ್ಮೆ ಪಡೆಪೆ ಏನ ಈ ಕಾರ್ಯಕ್ರಮ ಎತ್ತಿನೇಕ್ ಕುಡೋರ ಮಾತಿರ್ಲ ಸೊಲ್ಮೇಲೆ ಅಂಚನೆ ಎನ್ನ ಕನ್ನಡ ಚಿತ್ರ ಕರಾಳಿ ಎಂದು ಬರೋಂದುಂಡು ದಯಮಲ್ತದ ಮಾತಿರ್ಲ ತೂವೋಡು ಆಶೀರ್ವಾದ ಮಲ್ಪೋಡು ಸೊಲ್ಮೇಲೆ ಸಾಯಿಲಗ್ಲ ವಿಜಯಣ್ಣೆ ಮನದಿಗೆ ಮಲ್ತೊಂದುಲೇರು ಖಂಡಿತವಾದ್ಲ ಪಾತೆರ್ದು ಪೊರ್ತು ದೆಪ್ಪನ ಸರಿಯತ್ತು ಪೂಜ್ಯ ಸ್ವಾಮೀಜಿನ ಆಶೀರ್ವಾದ ಒಟ್ಟಿಗೂ ಲೇಸನ್ನು ತುಂಬಕೊಂಡಲ್ಲ What a comedy!